ಸ್ವರ ಸಂಗೀತದ ಸರಿಗೇನ ಪಡಿಗಿನ ಸರವೂರ ಮಧುರಾಜಿರಲ್ಪ ಸಗ ಪರಿ ಸಾರಿ ಮ ಗರಿ ಸಗ ಮ ನಿ ಸಾರಿ ಮ ಗರಿ ಸಾರಿ ಹರಿ. ನಮಸ್ಕಾರ. ನಮಸ್ಕಾರ. ಎನ್ನ ಗುರ್ತಾಣ ಯಾನ ಶರವೂರದ ಸಂಗೀತ ವಿದ್ವಾಂಸೆ ಮಧುರಾಜೇ. ಓ, ಜವಳಿದ ಬೇರೆದಾರೆ. ವ್ಯಾಪಾರ ಬದುಕೆ, ವ್ಯಾಪಾರ ಬದುಕೆ, ವ್ಯಾಪಾರ ಪಾ, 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 ಪಾ. ಇರಿ ಅಂಗಡಿಗೆ ಬತ್ತದಾರ. ಅಂಬಿಗ ನಿನ್ನ ನಂಬಿದೆ, ಜಗದಂಬರ ಮನ ನಿನ್ನ ನಂಬಿದೆ, ನಂಬಿದಾರಿಗೋ ನಂಬಿಗ ಅದೊಂಬತ್ತು ಚಿತ್ತರು ನಂಬಿಗ. ಕೆಲವು ದಿಕ್ಕಿಗೆ ಪುರ ಕೆಲವು ನಮೂನೆದ ಪುರ ಬಿರುದುಲು ತಿಕ್ಕದ ನಿಂಗೆ. ಹಿಂಚ ಮಾತಾ. ಆ ಗಾನ ಗಂಧರ್ವಿ, ಬೊಕ? ಗಾನ ಭಯಂಕರಿ, ಗಾನ ಮಯಣ. ಮಾಯನ. ಪನ್ನ ಗಾನನು ಮಯಣದ ಲೆಕ್ಕ ಮೇಯ್ಟೆ ಪತ್ತ ఉన్నాయి. ಬೋಲಬುದಾ ತೇರೆ ಬೋಲಬುದಾ ತೇರೆ ಬೋಲಬುದಾ ತೇರೆ ಬೋಲಬುದಾ ತೇರೆ ಬೋಯೆ ಮಾನ್ಯದೆ. ಸಂಗೀತನು ಒಂಚೂರು ಅರೆತ್ತದ ಪರೋಡು. ಹಾ. ಬಲ್ಲವರೇ ಬಲ್ಲರು, ಕುಳ್ಳರೇ ನರಿವರು. ಆ ಆ ಆ ಆ ಆ ಆ. Yaksha Telike. This program is sponsored by Northern Sky, JV Building opposite Government College, Hampankatta, Mangalore. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. ಯಕ್ಷ ತೆಲಿಕೆ. ಬುದ್ಧಿ ಪ್ರದಾಯಕ ಪುಸ್ತಕಧಾರಿಯ ಆ ಆ ಆ ಬುದ್ಧಿ ಪ್ರದಾಯಕ ಪುಸ್ತಕಧಾರಿಗೆ ಸಿದ್ಧಿವಿನಾಯಕ ಪಾದ ನಮಸ್ತೆ. ಬುದ್ಧಿ ಪ್ರದಾಯಕ ಪುಸ್ತಕಧಾರಿ ಸಿದ್ಧಿವಿನಾಯಕ ಪಾದ ನಮಸ್ತೆ. ಗಜಮುಖ ನಾನಿಲ್ಲ ಪಾದವ ನೆನೆವೆ, ನಿಜವಾಗಿಯೇ ಕರುಣಾಕರ. ಕರುಣಿಸೋ ವರಗಳ ಪ್ರಭುವೇ ಗಣಪ ಆ ಮರಬುರ ಪುರಟಾನಿ ಸರಿ ಪ್ರಾಯೋಜಿಲ್ಜಿದೆ ತರ ತರ ಬೇರಮಲ್ ಆ ಆ ಆ ಆ ಮರಬುರ ಪುರಟಾನಿ ಸಾರಿ ಪ್ರಾಯೋಜಿದೆ ತರ ತರ ಬೇರಮಲ್ತು ಆಯೇ ತರ ತರ ಬೇರಮಲ್ತು ಪುರಟಾನಿ ತುತ್ತೈತ ಮಾರುಣ ಕಚ್ಚುಡು ಆ ಪುರಟಾನಿ ತುತ್ತೈತ ಮಾರುಣ ಕಚ್ಚುಡು ಸಾರ ಅಂಗಿನ ದೀತೇನೆ ಮರಬೂರ ಪುರಟಾನಿ ಸರಿ ಪ್ರಾಯೋಜಿಲ್ದಿದಿ ತರ ತರ ಬೇರ ಮಲ್ತು ಆ ಸ್ವಾಮಿ ದೇವರೇ ಈರೇ ಕಾತೊಂದು ಬರೋಡು. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ತುಲೆ ನಮ್ಮ ಒಂಜಿ ಪರಿಚಯ ಶುರುವ ಪುಣ್ಯ ಅಲ್ಪರ್ದು. ಒಲ್ತು. ಈ ನಮಸ್ಕಾರದ ಚಮತ್ಕಾರದಾದ ದಾದವು. ಬೇರೆದಗಳಿಗೆ ಸುರೂಕು ಬಡ ಇಂದ್ವಿ. ಆಹಾ. ಏನಾರ್ದು ಎಲ್ಲಿಯ ಎಲಿ ಬರಟ್ ಆ ಕುರ್ತಜ್ಜನ್ನ ಎಲಿ ಬರಟ್ ಹ್ಮ್ ಸುರುಕ್ಕೊಂಜಿ ನಮಸ್ಕಾರ. ಬೊಕ್ಕೊಂಜಿ ಸಂಸ್ಕಾರ ಲವ್. ಆ ಇಂದೊಂಜಿ ಬುಕ್ಕೊಂಜಿ ತೆಲಿಕೆ ನಮಸ್ಕಾರ ಕೊರಿ ಕೂಡ್ಲೆ ನಮ್ಮ ಪಾತೆರ ಶುರು ಮಲ್ಪು. ಆ ಐದು ನಮ್ಮ ಬೇರೆ ದಿವಸ ಬರೋಡು. ಹ್ಮ್ ಅಂಚಾಂಡ ಮಾತ್ರ. ಆಹಾ. ಐಕವೇ ತೆರಿನಕ್ಲು ಬಂತೀನಿ. ದಾನೇಂದು? ಗಲ್ಲಡು ಕುಳ್ಳುನಾಗ ತೆಲಿಪೇರ ಗೊತ್ತು ಬೋಡು. ಅಂತಪ್ಪ. ಒಕ್ಕಡೆ ಪೂಜೆ ಬೇರೆ. ಇಡೀ ದಿನ ತೆಲಿಪೋಡು. ಅದ್ ಮರ್ಲೇರ್ ಲೆಕ್ಕ ತೆಲಿಪುಣ್ಯವ್ರ. ಆತ. ಹೊರರ ಮಂಡೆ ಹೆಚ್ಚೋಡು ತೆಲಿಪುಣಂದ್ಲುಂಡು. ಅಂದಪ್ಪ. ಮಂಡೆ ಬೇರೆ ಐಜಿನ ಮಂಡೆ ಹೆಚ್ಚ. ಆ. ಆ ಪುಣ ಅಂದ ಬತ್ತನಾಡ ತೆಲಿಪುಣು. ಆತೆ. ಅದಾಲ್ಪುಣು. ಹ್ಮ್ ಅಂಚ ಜೀವನ ಬಂಡ ಅಂಚನೆತಿ. ಹ್ಮ್ ಒಂಜಿ ದಿಕ್ಕಡು ಎಡ್ಡೆ ಇತ್ತು, ಒಂಜಿ ದಿಕ್ಕಡು ಹಾಲಿಪ್ಪುಂಡು. ಅವು ಆತೆ. ಈ ಓಳು ತಗ್ಗಿಪ್ಪುಡು, ಆ ಮೀಟಿ ಎತ್ತರಪ್ಪುಂಡು. ಆ ಇಜಿನ ಯಾನ್ ಇಂಚೆ ಇತ್ತನೇನು. ಆ ಒಂಜಿ ಪೊರ್ತುಡು ಕೃಷಿಕೆ ಎನ್ನ ಅಮ್ಮಿ. ಅಂದ. ಮರ ಊರುಡು ಬಾರಿ ಮಲ್ಲ ಕೃಷಿಕರಾರು. ಅಮ್ಮೆ. ಅಮ್ಮೆರ್. ಅಮ್ಮೇರು. ಅಮ್ಮೆರು ಅಮ್ಮಿನಿ. ಹ್ಮ್ ದಯಂಡೆ ಮಾತೇರ್ನ ಅಮ್ಮೇರ್ ಲೆಕ್ಕ ಎನ್ನ ಅಮ್ಮೆತ್. ಆ ನಿಕ್ಲೆ ಮಾತ ನಿಕ್ಲ ಅಮ್ಮೇರು ಕೊಡ್ತಾರ ಅದು ಮಲ್ತು ಮಾಡ್ದೇರಣ್ಣ. ಆ ಎಂಕೆ ಎನ್ನ ಅಮ್ಮೇರು ಒಂಜಿ ಹಲ್ಲಿಡು ಅಂತೆ ಕಂಡ ಅಂತೆ ತೋಟ ಅಂದು ಮುಂಡೆ ಮೇತ ದಾದ ಮಲ್ತೀರಿ. ಅವ್ವಾಂಡ ಉಂಡಾತ ಮಾರಾಯ. ಆತ ಬದುಕೇರದಕ್ಕಿತ್ತು. ಆತೆ. ನಟ್ಟು ಲೆಕ್ಕ ಮಲ್ತಿಜಾರಪ್ಪ, ಅವಜಿ ಸಮಾಧಾನ ಇತ್ತು. ಅವೇ. ಅಂಚ ಯಾನಾಯ್ತು ದಾದಾಲ ಒಂಜಿ ಪೊಸತ್ತು ಮಲ್ಪೊಂದು ಬಿದಾಡಿಯ. ಹಾ ಈ ಕೃಷಿಟ್ ಪಂಡ ನೇಜಿನ ಕಂಕಣ ನಡಪುಂಡು. ಅಷ್ಟಲ್ಲಿ ಆಯ್ತ ಅರ್ಥ ಅಂಚನ. ಬೊಕ್ಕ ಪೊಸತ್ತೆಂಚವು. ಹೊಸತ್ತು ಮಂಡಂದು ತಾರೇನು ಕುತಂಡೆ ಮಗಪು. ಅವೇ. ಅವ ಅಂಚ ಹತ್ತು ಭಾಗತ್ತಾರೆ. ಆ. ನೇ ಪೊಸತ್ತು ಮಂಡ ಆ. ಅಮ್ಮೇರು ಮಲ್ತೊಂಜ ದಾದ ಆ ಒಂಜಿ ರಡ್ಡು ಪೆತ್ತ ಸಾಂಕೊಣು. ಅಂದು. ಒಂಜಿ ಕಂಡ. ಆ ನೆತ್ತ ಗೊಬ್ಬರ ದೆಪ್ಪುನು ಕಂಡು ಹೋಗಾಡ್ನು. ಆ ಕಂಡೋಡು ಬತ್ತಂಡು ಬಾರು ಬತ್ತಂಡು. ಆ. ಅಯ್ನು ನಿಂದು ಅರಿ ಮಲ್ತಂಡು. ಹ್ಮ್ ಅವು ಒಣಸು ಮಲ್ತಂಡು ಜೀವನ ಜಾತಿ ಆಗಲ್ಲ. ಅಂದಪ್ಪ. ನಮ್ಮ ಇಟ್ಟು ಧಾನ್ಯ ಎಲ್ಲ ವಿಶೇಷ ಮಲ್ಪು. ಎಂಚವು. ದಾದ ಮಲ್ಪು ಎಣ್ಣೆ. ಹ್ಮ್ ಎಣ್ಣೆ ತನಕ ಈ ಕೃಷಿಗೆ ಪೆತ್ತ ಬೋಡ್ದೆ. ಅಂದು. ದಂಡ ಗೊಬ್ಬರ ಬಿಡತ್ತ. ಹ್ಮ್ ಅಂಚ ಒಂತೆ ಕಂಡೋಗು ದೈದಿಯೆ ತೋಟ ಮಲ್ತೆ. ಹಾ ಒಂತೆ ಕಂಡ ಯಾವ ಒಂದು ಹ್ಮ್. ಬೇಲೆಗೆ ಜನಲ ದಿಕ್ಕುಜಿ. ಆತೆ. ಏರೇನು ರಂದುನಿ ಬುಕ್ಕ ಹ್ಮ್ ಪೆತ್ತನಿಂತ ಹೆಚ್ಚ ಸಾಂಕಡ ದಾನಂದ ಆಲೋಚನೆ ಅಲ್ತೆ. ಆ ಕಂಡಾಟ ಪೆತ್ತಲೇನು ಸಾಂಕೆ. ಹಾ ಪೇರು ಬರ್ಪುಂತುಲಿ ಪೆತ್ತಲಿಟ್ಟು ಪೇರು ದಿಕ್ಕುಂಡು. ಅಂದು. ಪೇರು ತಿಕ್ಕನ ನಮ್ಮ ಪೇರು ಮಾರ್ತದಾನೆಲ್ಲ ಮಲ್ಪೊಲಿಯ. ಅವೇ. ಪೆತ್ತಾಟ ಲಾಭ ಸುಮಾರತಿ. ಅವೇ ಅವೇ. ಗೊಬ್ಬರ ಲಾಭುಂಡು, ಇಮೇಟ್ ಪೆತ್ತಲ್ ಲಾಭುಂಡು. ಆ. ಬೊಡ್ಚನ ಪೆತ್ತಲೆಂತ ಮಾರಿರ್ಲ ಬಂಗಾಣ. ಇಜ್ಜಿ ಇಂದು ಇಜ್ಜಿ. ಆ ಬೊಕ ಪೆತ್ತಲಿತ್ತಿನ ಸಾಲಲ್ಲ ದಿಕ್ಕುಂಡು. ಪೆತ್ತದ ಮಿತ್ತು ಸಾಲದೆ ಪೇರಾಪುಂಡು. ಹ್ಮ್ ಹ್ಮ್ ಅಂಚ ಮಾತ ಸುಮಾರು ಯೋಜನೆ ಕೆಬಿಟ್ಟು ಬರೋ ಕೂತದಿ ಪೇರು. ಆ ಸಾವಿ ಅಂಕಲ್ ಇಲ್ಲ ಪೆತ್ತಲೆ ಸುಮಾರು ಕೆಬಿಟ್ಟು ಬೆಂಡುಂಡು. ಇಂಚ ಕುತ್ತಾಯಿನ ಆಂಟೆ ಅವು ಪೊರ್ಲು ಬತ್ತವಿ. ಅಂದವ ಪೊಂಜನಗ್ಲೆ ಕಂಡ ಕೆಬಿಕ್ಕು ಕುತ್ತಾವನಂಜಿ ಪೊರ್ಲು ಬೆಂಡೋಳೆ. ಅವು ಯಾಲ ಇತ್ತೆ ಪೆತ್ತಲೆಲ್ಲ ಗೊತ್ತಿರ. ಅವು ಸಾಲದ ಆತ. ಐನು ಕಟ್ಟೆರಾಜಿನ ಬೊಕ ಬುಡೆದಿನ ಕೆಬಿತ್ತೇನು ಕೊಣ ದೀಪುನು ಅಪಗ ಪೆತ್ತದ ಕೆಬಿತ್ತ ಹೋಗುಂಡು ಇಜಿನ ದಾದಾಲ್ಪು. ಅಂಚ ಈ ಪೇರು ಮಾರುನ ಉಂಡತಿ ಅವು ಇಲ್ಲಿಲ್ಲಿ ಕೊನು ದಾಸಲ ಅಂಜಿ ಆತ. ಹಾಕ್ ಬೊಕ ಪೇರು ಮಾರುನ ಜೀವನದ ಉದ್ಧಾರ ಆಪುಜೇತ. ಹೌದೇ? ಅವು ಸಾಪತಿ. ಅವು ತುಜಿರಿ. ಅವಿಂಚ? ಅವು ದೇವರನ್ನ ಒಂಜಿ ಸಾಪ. ಅಂದ. ಒಂದ್ಸರ್ತಿ ದುಂಬುದಗಾಲೋಡು ಇತ್ತತ್ತವು ದುಂಬುದಗಾಲೋಡು ದೇವರು ಮಾತ ಭೂಲೋಕರು ತಿರ್ಗೊಂದು ಬೂಡ್ದು ಬತ್ತೇರಿಗೆ. ಅಂಚ ಬಣ್ಣಗ ದೇವರಿಗ್ಲ ಅಲ್ಪ ಮಾತ ಬದಲಾವಣೆ ಇಜ್ಜತಿ. ಅಂದಂದು. ಭೂಲೋಕಡು ಬಣ್ಣಗತ್ತ ಸೆಕೆ ಆಪುಣಿ ಬಾಜೆಲ್ ಆಪುಣಿ ಇವರ. ಅಂದಪ್ಪ. ಅಂಚ ಇಂಚ ತಿರ್ಗೊಂದು ಬಾಜೆಲಾಂಡ್ ಬಾಜೆಲಾಂಡ್ ಬಂಡೇರು ಓಳು ಓಳು ಆಯ್ತ ಪರಿಯದ ದಿಕ್ಕುಂಡು. ಆತ ನೋಡಿ ಫೇರು ಮಾರನೆ ಫೇರು ಮಾರಂದು ಬಂದುಲಿ. ಲೆತ್ತೇರು ಲೆತ್ತ ಮಾರೆ ಬಾಜೆಲ್ ಆಪುಂಡು ಒಂತೆ ಪೇರು ಪರಿಯರ ಕೊರು. ಹೇಗೆ ಬಿಚ್ಚಾಂಡು ಪುಲ್ಯಕ್ಕೆಲ್ಲ ಕೊಂದು ಪೇರು ಪತವಣ್ಣಗ ಧರ್ಮಗು ಬಾಜೆಲ್ ಆಪುಂಡು ಪೇರು ಕೊರು ಅಂಡೆ ಎಲ್ಲ ಕೊರುವೇರ ಕೊರುವೇರ. ಆಯ್ ವಂಡಿ ಅಂಚ ಬದ ಕೊರಿಯರ ಪಣ ಉಂಡು ಬಂಗ ಉಂಡು ಎಂಗೋರೈತೆ ಬಾಜೆಲ್ ಆಪುಂಡು ಮಾರೆ ಇತ್ತವರ ಕೊರು ಬುಕ್ಕ ತೂಕ ಆಯಗ್ಲ ದೇವೇರಿಂದು ಗೊತ್ತು ಜತ. ಆಯ್ ರಾಡ್ಡು ಜೋರು ಮಲ್ತಿ ಪೋಪಾರೆ ಜಮಕಡೆ ಮಂಡ್ಯ ತಿಂಡ್ರ ಅಲ್ಲಿ ಬಾಜೆಲ್ ಆಪುಂಡ ಪೋತು ನೀರು ಬರೋಡು ಪೇರೆ ಬರೋಡು ಅಂಡು ದೇವೇರು ಸೀದಾ ಪೋಯರು ಪೋಣಗ ಒಂಜಿ ಗಡಂಗ್ ದೇವ ಹಾಕಿಲ್ದಿತ್ತದು ಇಂಚ ದನ್ನ ಮತ ಅಂಚಿಂಚಿ ಮಲ್ತೊಂದುಲ್ಲಿ ಇಂಬೆ ಅಂತ ತೂನಗ ಅಲ್ಪ ನೀರು ದಲೆ ತೋಜಿ ನಾವು ಇಂಬೆ ಪಂತನ ನೆಂಪುಂಡೆ ಬೇರೆ ಸೀದಾ ಬೇರು ಬಾಜೆಲ್ ಆಪುಂಡು ಮಾರೆ ಪರಿಯರ ದಲ ಕೊರ್ಪಣ. ಈ ಗಡಂಗದಕ್ಲೆ ಮಾತ ಕೆಲವು ಸೀದಕೇನು ಜೇರು ಗೊತ್ತಾಂಡಿ ಗಂಗಾಸರಣಿ ಕೊಡ್ಲಿಲ್ಲ ಅನ್ಪೇರ ಬಾಜೆಲ್ ದಲ ಉಂಡ ಇಂಬೆ ಗಡಂಗದ ಎಣ್ಣೆ ಎಂದು ಅಂಚನೆ ಅದಿಪ್ಪು ಗಡಂಗದ ದೆತ್ತೆ ಕೋಟಿಯೇ ಕೊರಿ ದೇವರ್ ಬರಿಯರು ಪರ್ದನಕ ದೇವರು ಒಂಜಿ ನಮೂನೆ ಶುರು ಅಂಡು ಓ ಒಂದ್ ಎಡ್ಡೆ ಉಂಟು ಐದು ದೇವೇರ ಅಲ್ಪ ಮಂಡಿರಿಗೆ ಈ ಅಮಲ್ದವ ಎಂಚಿನ ಸಾವ ಅಲ್ಲ ಬಾಜೆಲ್ ಆಪುಣ వండిಟ್ಟು ಕೊರಿಯತ್ತ ನಿನ್ನ ಮನಸ್ಸು ಬಾರಿ ಎಡ್ಡೆ ಅಂಡ್ ಆ ಮೂಜಿಗ ಸಾಡೆ ಕೆಣ್ಣೆಗಳ ಕುರ್ಜೆತ್ತ ನನ್ನ ಪೇರು ಮಾರುನೆ ಇಲ್ಲಿಲ್ಲು ಮಾರೊಂದು ಬೋಡು ಗಡಂಗ್ ಮಲ್ಪಣಿ ವಾ ಕಾಡಿಡು ಮಲ್ತಲ್ಲ ನಿನ್ನ ನಾಡೊಂದು ಜನಕ್ಕಳು ಬರೋಡು ದೇವರು ವರ ಕೊರ್ನೆ ಅದು ತುಲೆ ಇತ್ತ ಗಡಂಗ್ ಇರುವ ಕಾಡಿಡು ಮಲ್ಪುಲೆ ಅಟಿಗೆ ನಾಡೊಂದು ಪೇರತ್ತ ಪೇರ್ದೆ ಎಂತುಲೆ ಇಲ್ಲಿಲ್ಲು ಬೋಡೆ ಐಟ್ಲ ವಿಮರ್ಶೆ ತುಳಿ ಇಲ್ಲಿಲ್ಲು ಪೇರು ಕೊಂಡು ಕೊಂಡೆ ಅವಡ ದೆಕ್ಕ ನೀರು ಕುಟ್ಟುದಾರ ಇಂದು ಕೋಡೆದ ಪೇರ್ ತಲಕ್ಕ ಜಿನಂಚೂರು ತೆಲ್ಪ ಅದನ್ನು ದುಮ್ನಾನಿ ಪೆತ್ತ ಅರ್ಕಂಜಿ ಹೆಚ್ಚ ಬರಂಡ ಪೇರು ನೀರಾಪುಜಿ ಐಗ ಇಂಬೆ ನೀರು ಹುಟ್ಟುದೆ ಅವಡ ಅವು ಗಡಂಗು ಬೋತೇರ್ಲಕ್ಕೆ ಏನು ಬೇರೆ ಅದಕ್ಕೆ ನೀರು ಹುಟ್ಟುದಾನಂದು ಆಡ ದೇತೊಂದು ಅಗಲೇ ನೀರು ಹುಟ್ಟುದು ಪೇರು ವ್ಯತ್ಯಾಸವು. ಬೊಕ್ಕ ಒಂಜಿ ಮಾರೆ ಎಡ್ಡೆ ಅಂತ ನೀರಿಗ್ಲ ಬೋಡ್ಚಿ. ಇತ್ತ ಎಡ್ಡೆನ್ನ ಬೊಡ್ಚಿ ಬೊಡ್ಚಾಂದು ನಾವು ಏ ತಾಪುಂಡು ಐನ ಪೂರಾ ದೇತೊನ್ ಪೇರು ಅಂಚ ಅವು ಕಾಲ ಅಂದೆ ಐಕ ಬಂತನೆ ಬೇ ಕಾಲಾಯ ತಸ್ಮೈ ನಮಃ ಕಾಲ ಬದಲಾಯ್ಲಿಕ್ಕಲಿ ನಮ್ಮ ಬದಲಾವಡು ಕಾಲ ಚಕ್ರಗು ತಿಕ್ಕಣ ನರಮ್ಮನಿ ಅವು ತಿರ್ಗೋಂದು ಬೈಲೇಕು ಓಣೆ ಐತೊಟ್ಟುಕು ನಮ್ಮಲ್ಲ ತಿರ್ಗೋಡು ಅಂಚ ನನ್ನ ಪೇರ್ದ ವ್ಯವಹಾರ ಆವೊಂದು ಮಂಡೆ ಒಂತೆ ಜಾಗೆಲ್ಲ ಮಾರಿಯ ಇತ್ತನ ಪೆತ್ತಲೆಲ್ಲ ಮಾರಿಯ ಮಾರ್ದು ಪೇಂಟಿಂಗ್ ವರ್ಕ್ ಅನ್ನ ಪೇಂಟಿಂಗ್ ಬತ್ತು ಎಲ್ಲಿ ಅಂಗಡಿದೆ ತೊಂಡಿ ಐನ ಚೂರು ಮಲ್ಲೆ ಹೇಳ್ತೀನಿ ಸುರುಗು ನಮ್ಮ ಈ ಇಂದು ಇಲ್ಲಡೆ ಬೇಡ ಐನ ಅರಿ ಸಾಮಾನ್ದ ಅಂಗಡಿ ಮಲ್ತ ಎಂತೆ ಬೊಕ್ಕ ಬೇರನ್ ಒಂದಿ ಒಂಚೂರು ನಂಕ್ಲ ಲಾಭ వచ్చి ಮಾತೆಡ್ಲ ನಿಷ್ಠೆ ಪ್ರಾಮಾಣಿಕತೆ ತುಂಡ ನಂಕ್ಲದ ಕೆರಪಡ ಐಕ್ ದಾನೆ ಮಲ್ತ ತೂಕುನ ತಕ್ಕಡಿಜ ಐಕ್ ಸಾಮಾನ್ ದೀಪನ ಅಡಿಕ್ ಒಂಚೂರು ಈ ಪುಳಿ ಉಂಟತಿ ಓಟೆ ಪುಳಿ ಐನ್ ಬತ್ತೈನ್ ಐಟ್ ಒಂಜೆಟ್ ಒಂತೆ ಒಂತೆಂತೆ ತಿಕ್ಕಂಡ ದಿನಕ್ಕೂ ನಂಕು ನಮ್ಮ ಒಂದೊಂತೆ ತಿಕ್ಕುಜ ಎಲ್ಲ ಬದುಕೋಚ ಅಂಚ ಐನು ಮಲ್ತ ಒಂತೆ ಸಮಯ ಇಟ್ಟು ಪೋಂಡವು ಬುಕ್ಕ ಸಕ್ಕರೆಗ್ ಮಾತ ಒಂತೆ ಬೊಲ್ದು ದಿನ ಬೆರಕ್ಕೆ ಅಲ್ಪೆ ಶುರು ಬದುಕೊಡತಿ ಬುಕ್ಕ ಕೆಲವರು ಮಾತ ಮನ್ಯರ ಶುರು ಮಾಡ್ತಾರೆ ಆ ರಿಟ್ಟು ಕಲ್ಲೇ ದಿಕ್ಕು ಎನ್ನ ರಿಟ್ಟು ಅಂಚ ಕಲ್ಲು ದಿಕ್ಕುಜಿ ಡೈಮಂಡ್ ಏನ್ ಕಲ್ಲು ದಾತಿ ಅರಿಲ ಬಾಟ್ವೆ ಅಂಚ ಹೊರಗಲೆಜ್ಜಿ ಒಂತೆ ವಾಡ್ದ ಅಲ್ಪ ನೆಂಚಲ ಮನ್ಪೆರೆ ದಿಂಜ ವಾಡ್ಗ ಅಂಚ ಮತ್ತೆ ಒಂತೆಂದೆ ಮಲ್ತದ ನಮ್ಮ ಬಾರಿ ಮಲ್ಲೆ ಅವು ಒಂತೆ ಜನಕ್ಕುಲಿಗೆ ಗೊತ್ತಾಂಡು ಗೊತ್ತಾದ ಬೊಕ್ಕ ನಮ್ಮ ಬಗ್ಗೆ ಮಾತ ಒಂಚೂರು ಕಲ್ಲು ಅಂಚಿಡ್ದು ಮಲ್ಲ ಬುರ್ರ ಶುರುವಾಂಡ್ ಅಂಚಿಡ್ದು ಮಲ್ಲ ಕಲ್ಲು ಬರ್ರ ಶುರುವಾಂಡ್ ಆಟೆಗ್ ನಮಕ್ ತೋಜಿ ನಿಂದು ನಾನು ಆಯ್ಜಿನ್ ನಾನು ಈ ವ್ಯವಹಾರ ನಿವರ್ಚಂಡೆ ಇನ್ನ ಅಡಿಗುಂತೆ ಇತ್ತ ಜೌಳಿದ ಕುಂಟುದ ಕುಂಟುದೊಂಜಿ ಅಂಗಡಿ ಆಯ್ಬೇಕ ನಂಗೆ ದೋಲ ತೊಂದರೆ ತಾಯಿ ಉಂಡ ವಾಲ ಪುಜಿದುಲೆ ಏತ್ ದಿನೊಲ ದೀವೊಲಿ ಆತಿ ಬೇರೆ ಆಯಿಲೆ ಕುಂಬ ಆಪುಂಡು ಕುಂಬ ಆಪುಂಡು ಕುಂಬ ಆಪುಂಡು ಕುಂಬಾಂಡೆಲ್ಲ ಎಂಕ್ಲದಲ್ಲ ಮಂಡೆ ಅರ್ಚ ಬೇಕು ಮಂಡೆ ಬೆಚ್ಚ ಅನ್ಪೆರೆಜ್ಜಿ ಅಂದಪ್ಪ ಪರ್ಬದಾಗ ಅಂತೆ ಮಲ್ಲೆಡ್ ಬರೆದು ಅಡ್ನ ದೀಪಾವಳಿ ಪ್ರಯುಕ್ತ ರಿಯಾಯಿತಿ ದರ ಅಂಚನ ನಿಕ್ಲು ನಿಕ್ಲೆ ವಿಷಯ ಗೊತ್ತುಜ ಅಯ್ಯೋ ಅಂದ್ ಬರೆದಿತ್ತು ಹಾ ಅಯ್ಯೋ ಕಡಿತ್ತ ಅಂದ್ I ನೀರು ಪಾಡೊಂದು ಈ ಪಿದಾಯಿ ಕುಳ್ಳಿಯರ್ನ ಪೂರ ಕಡಿತ ಕಡಿತ ದರ ಕಡಿತ ಎಂಚಿನ ದರ ಕಡಿತ ಅಂಟೆ ಬೊಕ್ಕ 199 ಒಯ್ನು ದೆತ್ತೊಂಡಲ್ಲ 199 ಹೌದೇ ಮಾರೆ ಒಂಜಿ ರೂಪಾಯಿ ಬಿಡ್ತೇನೆ ಓಲ್ ಬಿಡ್ತ ದೇತಣ್ಣಗ ಇರ್ನದು ಬರ್ತೀಯ ಅನ್ಪ ಅಂದ ಕೇಣ್ಣಾಗ ಮಾತ್ರ ಒಂಜಿ ಕೊರ್ಪುಣಿ ಇಜಿನ ಮಲ್ಲೆ ದೇತಣ್ಣ ಒಂಜಿ ಓ ಹಂಗ ಅಂದ ಐಕ್ ಐಟ್ 390 ಬಾಡು ಐನಿನಿ 390 199 ದಿಕ್ಕಂಡು ಒಂಜಿ ನನ್ನ ಒಂಜಿ ಫಿರ ಕೇಣ್ಣದೆ ಸೈಯಾಡು ಆಂದಂತ ಆಯವಾರ ಅಂಟು ಈ ಒಂಜೊಂಜಿ ಅಂಟದ ಒಂಜೊಂಜಿ ಅಂಗಿಟ್ಟು ಹೆಚ್ಚ ಒಂಜೊಂಜಿ ದಿಕ್ಕುಜ ಅಂಚಿನ ಇರ್ನೂದು ಅಂಗಿ ದಿಕ್ಕಂಡು ಇರ್ನೂದು ಹೆಚ್ಚ ಬತ್ತಿಕಿ ಬೊಕ್ಕ 199 ಮಾರ್ನ ಪೂರ 169 ಬತ್ತಿನಿ ಅಂಡೆ ಅವು ಇಟ್ಲ ಒರಿ ನಾವು ಅಂಚ ಜೌಲಿಡ್ ಬಾರಿ ಲಾಭ ಅತಿ ಬೊಕ್ಕ ಈರೆಗ ಅರುವೆ ಮಾರುವತ್ತೆ ಅಲತ್ತೇಡಿ ಅವು ಬಾರಿ ಸುಲಭ ಅವನು ಇಂಚ ಹೊರ ತೋಜಾನ ಇಂಚ ಒಂಜಿ ಕೈ ಇಂದು ಒಂಜಿ ಕೈ ಈತು ಈತು ಐಕ್ ನಲ್ಪ ಹಾ ಸರಿ ಇಂದು ಬೊಕ್ಕ ಮಡಿಪುನ ಕೈ ಕುದ್ದೆ ಅಲ್ದೊಂದೇ ಸುರುಗು ಮಾತ್ರ ಐತೆ ಬೊಕ್ಕ ಇಂಚ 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 ಪತ್ತುನತಿ ಕುಂಟುಂಡು ಅವು ಕೈ ಮೂಲು ಇಂಚ ಅನ್ನ ಗೊತ್ತೇ ಆಪುಜಿ ಅಂಚ ಅವು ಒಂಜಿ ಐನು ಮಾರ್ಪಿತ್ತಂಡ ಐನು ಸರಿ ಅಲತ್ತನೆ ನಾಲೆ ಪುಣಿ ಒಂಜೇನು ಬೊಕ್ಕ ಮಾಡ್ತದ ಉಳಾಯ ದೀದಾದಿಪ್ಪು ಅಂಚ ಕುಂಟುಡು ಬಾರಿ ಲಾಭ ಉಂಡಿ ಬೊಕ್ಕ ಈರೆಗ್ ತುಲೆ ಎಲ್ಲೇ ಕುಂಟುಡ್ದು ಮಲ್ಲ ಕುಂಟು ಮುಟ್ಟಲ್ಲ ಒವ್ವುಳ ಬೊಡ್ಚಿಂದಿ ದಂಡ ಜೋಕುಲು ಇಡ್ದು ಮಲ್ಲಾಗ್ಲಾಡೆ ಮುಟ್ಟಲ್ಲ ಬೊಕ್ಕ ನಮ್ಮ ಪೊಂಜನಗ್ಲು ಬತ್ತಂಡ ಬಾರಿ ಬೇರತಿ ಹೌದಾದ ಗಂಟ ಆಂಜನಗ್ಲು ಕಮ್ಮಿದ ಕೇನ್ವೇರು ಕಮ್ಮಿದ ಕೇಂದಿ ಬಿಟ್ಟು ನಮ್ಮ ಪೊಂಜನಗ್ಲು ಎಪುಗಾರೋಡು ಚಿಕ್ಕ ಆರೆಗ್ ಅವು ಎಂಚಿನ ಆರೆಗ್ ಎಡ್ಡೆ ರಡ್ಡೆ ದೆತ್ತು ದಕ್ಕದು I ನಿಂಚ ಬುಡ್ಪಾದು ಖಾಲಿ ಸೆರಂಗ್ ನಿಂಚ ತೋಜನ ಅಕ್ಕೆಗೆ ಒಂಬುಡು ಬೊಕ್ಕ ಬತ್ತನ ಆಂಜವನು ಸುದ್ದಿ ಪೂಜಿ ಬೊಕ್ಕ ಅಗ್ಲೇ ಬಾತೇರು ಮುಗುಳು ಬಾತೇರು ಬೊಕ್ಕ ನಮ್ಮ ಏತ್ ಏರ್ಸಾಡ್ಲ ಒಂತೆ ನಂಗೆ ತೆನ್ನು 750ಕ್ಕೆ ಒಂಜಿ ಒರ್ಮಣದು ಬನೋಡು ಪಂಡದ ಬೊಕ್ಕ ಆರು ಪಾಪ ಪೊಂಜು ಆರೆಗ್ ಪಣ್ಣ ಸೀರೆ ಅವು ಆರೆ ಬಡದೀರಿ ಎನ್ಮಣದು ಕೊರ್ಲಿ ಅವು ಅಪಗ ಬುಡೆದ್ದು ಇಲ್ಲಲ್ವುದು ಕಂಡನೆ ನೆರಿಯರುಂಟು ಈರ್ನ ಮೋನಿಗೆ ಅಯ್ಯ ಕಮ್ಮಿ ಮಲ್ತನೆ ಎಂಕು ಬೋಡದು ಎನ್ನ ಮೋನೆ ತೊಯ್ನೆ ತೊಯ್ನೆ ಒರ್ಮಣುದೇನೆ ಎನ್ಮಣುದೇ ಕೊರ್ಲಿ ನಮ್ಮ ಮೂಲ ಐಕ್ ನೂದು ಹೆಚ್ಚ ಮಲ್ತಂತ ಆರೇ ಗೊತ್ತುಂಡ ಸೈಯಡ್ ಪನ್ನೀರ್ ಅವಡೆ ಸುಮಾರುಂಡು ಕೆಲ ವಿಷಯ ಪನ್ನೀರ್ಲ ಬಲ್ಲಿ ಪನ್ನೀರಲ್ಲಿ ಪನೊಚ್ಚಿ ಅಂಡೆ ಅಂಚ ಇತ ಪಿದಡ್ನಿ ಎಂಕ ಪಂಡ ಅಂಚೂರು ಆಯರಿಗೆ ಅವರ ಪಾರೆತ್ತಂಡು ಒಂತೆ ಅವು ಅಲ್ಪ ಪಜ್ಜೆ ಗುಂಡ್ರತ್ತಿ ಎನ್ನ ಒಂಜಿ ಸೀರೆ ಅಂಗಡಿ ಅವಳು ಮಲ್ಪನೇಡುಲ್ಲೆ ಅಂಚ ಅವು ಅಲ್ಪ ಬೇರೆ ವಿಸ್ತಾರ ನಂಕ್ ಮೂಳು ಒಂಜಿ ಅವುಂಡ ಅಂದ್ ಮೂಳು ಅಲ್ಪ ಅಂತ ಹಲ್ಲಿ ಅವು ಒಂದು ಪೇಂಟ್ ಆತ ಈ ಹಲ್ಲಿಡು ಪೂರ ದಾದಾಲ್ ಪುಡುಂಡ ಮೂಳು ಒರಿನೇನು ಪೂರ ಅಡಿ ಉಣು ಕೊಂಡು ಅಲ್ಪ ಅಂತ ಸುರುಕು ಕೊರ್ನ ಕಮ್ಮಿ ಕೊರೋಡು ನಮ್ಮ ಕಮ್ಮಿ ಕೊರ್ನ ಪರತ್ತಂದ ಅಗಲೇ ಗೊತ್ತುಂಡ ಮೂಳೂರಿನ ಒಂದು ಪೇಂಟ್ ಹಿಡಿದು ಬತ್ತನಗೆ ಹೊಸ ಅಂಗಡಿಗೆ ಬೊಕ್ಕ ಈ ನಾಲ್ ಸೀರೆ ತನ್ನಕ ಒಂಜಿ ಸೀರೆ ಉಚಿತ ಅಂದ್ ಅವು ಐಟ್ ನಾಲೆಡು ಈ ಒಂಜಿ ಸೀರೆ ತಿನ್ ಕಡ್ಪು ಆತ ಉಚಿತ ಅಂಚ ಅಂಚ ಪೂರ ಒಂಜಿ ವ್ಯವಸ್ಥೆ ಉಲ್ಲ ತುಕ ಅಂಗಡಿದ ಒಂಜಿ ಒಕ್ಕೇಲ್ಗೆ ಪನ್ಪೆ ಬಲಿ ಒಂಜಿ ಗಾಣ ಗಾಣ ವೈದವ್ಯ ಒಂಜಿ ಮಲ್ಪುಗ ಗಾಣ ವೈದವ್ಯ ಅವು ಕಾಸು ವೈದ್ಯವ್ಯನೇ ವೈಭವ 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 ಒಂಜಿ ರಡ್ಡು ಮೂಜಿ ಭಾಗ ತೆರ್ರಗಳಿತ್ತಂಡ ನಿಗಲೆಗ್ ರಡ್ಡು ಮೂಜಿ ಪೊಕ್ಕಡೆ ಬುಡ್ಚಿ ಒಂಜಿ ಯಾವು ಅವು ಮೂಜಿ ಜನ ಪೊಕ್ಕಡೆ ಒಂಜೊಂಜಿ ಪದ ಅಂಡದು ಒರಿ ಒಂಜಿ ಪದ ಅಂಡದು ಬುಕ್ ಒರಿಯಾಗ ಆತನ ಆನ ಪದಾನೆ ಟೆಂಬೆಗ್ ಜೆತ್ತದ ಬರೋಳಿ ಅಂದವ ಒರಿಯೇ ಯಾವು ಅವೇ ಒಂಜಿ ಈರೆಗೆ ಹೊಂತೆ ತಲೆ ತೊಲೆ ಸ್ವಾಮಿ ಸ್ವರ ಸಂಗೀತದ ಸರಿಗೇನ ಪಡಿಗಿನ ಸರವೂರ ಮಧುರಾಜರಲ್ಪ ಸಗ ಸಾರಿ ಮಗರಿ ಸಗ ಬನಿ ಸಾರಿ ಮಗರಿ ಸಾರಿ ಹರಿ ಸನಿ ದಪ್ಪ ಮಗ್ಗ. ಸ್ವರ ಸಂಗೀತಡು ಸಂಗೀತ ಆ ಆ ಆ ಓ ಓ ಸ್ವರ ಸಂಗೀತೊಡು ಸರಿಗೇನ ಪಡೀನ ಸರವೂರ ಮಧುರಾಜಿರಲ್ಪ ಸರವೂರ ಮಧುರಾಜಿರಲ್ಪ ಪರವೂರು ಸೇರುನ ಬಿರಿಸಿಡು ಪರವೂರು ಸೇರುನ ಬಿರಿಸಿಡು ನೆನೆತೋದು ಬರುವೆರು ತುದೆ ಬರಿಟು ಆರು ಬರುವೆರು ತುದೆ ಬರಿಟು ಮಧುರ ಮಧುರಾಜಿರ ಆ ನಮಸ್ಕಾರ. ನಮಸ್ಕಾರ. ಎನ್ನ ಗುರ್ತಾಣ ಯಾನ ಶರವೂರದ ಸಂಗೀತ ವಿದ್ವಾಂಸೆ ಮಧುರಾಜೇ. ಎನ್ನ ಪುದರು ಮಧುರಾಜ್. ಮಧುರಾಜೇ ಪಂಡ ಮಧುರ ಸ್ವರ ಎನ್ನ ಪಾತಿರ್ನನೇ ಸ್ಮೃತಿಟ್ಟು ಇರೆಗೊಂಜಿ ತೆರಿನಕುಲು ಪಂಡಿನ ಪಾತೆರ ಗೊತ್ತುಂಡ. ಶಿಶುರ್ವೇತಿ ಪಶುರ್ವೇತಿ ವೇತಿಗಾಣ ರಸಂಪಡೆ ಪಂಡಿರು ಆದಿಪ್ಪು ಎಂಜಿನವು ಆದಿಪ್ಪು ಪೆತ್ತೋ ಬುದ್ಧಿಜನ್ನ ಜೋಕುಲು ಪರಪ್ಪುನ ನಾಗಿ ವೈಕಾನ್ಲ ಪೋಡಿನ ಅತ್ತಂದಾಂಡ ವೈತಾನ್ಲ ಪೋಡಿಗೆ ಬಂದು ಉಂಡಾಕ್ಲೆಗ್ ಇಜ್ಜಿ ಆಂಡ ತರೆ ತೂಂಕುನ ವೈಕ್ ಗಾನ ಆ ಗಾನ ಐನು ಸರಿಯಾದ ಅಭ್ಯಾಸ ಮಲ್ತದು ಇತ್ತೆತ್ತು ಎಲ್ಲಿಪ್ಪಣ ಗಣೆ ಬಕ್ಕ ಯಾನು ಮೂಲಕ ಇತ್ತ ಕಲ್ತನತ್ತ ಯಾನು ಅಂಚಿ ಕಂಚಿಗೆ ಪೋಯಿನ ಓಲು ಕಂಚಿಡು ಪುರ ಮಲ್ಲ ಮಲ್ಲ ವಿದ್ವಾಂಸರನ ಕುಲಿಪ್ಪುನ ಅಲ್ಪ ಅವಳು ಕಲ್ತದು ಐದೊಕ್ಕ ಕಾಂಚಣಗು ಬತ್ತೆ ಬುಡ್ನತ್ತು ಕಲ್ತನ ಪಂಡ ನರಮಣಿ ಕಲ್ತದ ಮುಗ್ಗ್ಯಾರ ಸಂಗೀತ ಅಂದ ಪಂಡಂಚ ಸೈನಟ ಮುಗ್ಗ್ಯಾರಜ್ಜಿ ಅವು ಪರಿತದ ಪೋಯಿನಂಚಿತ್ತನ ಸುದೆತ್ತದ ಲೆಕ್ಕ ಸಂಗೀತ ಐನ ನಮ್ಮ ಏ ಪಾತ್ರೆಡಿ ಏತ ದಿಂಜಾವನ್ ರಾಪನ ಆತ ದಿಂಜಾವನುಡು ಅಂಚ ಅಂಚ ಅದು ಸಂಗೀತ ಕಾರ್ಯಕ್ರಮ ಅಲ್ಪ ಅಲ್ಪ ಕೊರ್ಪುಣಯ್ಯಾನ ಕೆಲವು ದಿಕ್ಕಿಗೆ ಪುರ ಕೆಲವು ನಮೂನೆದ ಪುರ ಬಿರುದುಲು ತಿಕ್ಕದ ನಿಂಗೆ ಗಾನ ಗಂಧರ್ವಿ ಗಾನ ಭಯಂಕರಿ ಭಯಂಕರಿ ಬಂಡ ಎನ್ನ ಸ್ವರ ಆತ ಭಯಂಕರ ಕೇನ್ ನಕ್ಲೆಗ್ ಆ ನಮನೆ ತೂಕ ಓಡೆ ಮುಟ್ಟ ಬಂಡ ಒಂಜಿ ವಾರ ಬಂಜಿಗೆ ತಿನಂದೆ ಪದವಂತೆ ಪದ ಪಂದ್ರ ಪದ ಪಂದ್ರ ಸುರುಮಲ್ ತಿವಕ ಲಕ್ಕದನ್ನೇ ಇಜ್ಜಿ ಅಹೋರಾತ್ರಿ ಸರಿ ಬಣ್ಣಂದೆ ಬಿಡ ಸರಿ ಬಣ್ಣಂದೆ ಬಿಡ ಎಂದತ್ತು ಅಹೋರಾತ್ರಿ ಐನ ತೋದು ಗಾನ ಭಯಂಕರ ಅಂದ ಬಿರುದು ಕೊಡ್ತು ಗಾನ ಮಂದಾರ ಗಾನ ಮಯಣ ಪಂಡ ಗಾನನು ಮಯಣದ ಲೆಕ್ಕ ಮೇಯ್ಟೆ ಪತ ಉಣ್ಣ ಎಂಚು ಬಿರುದು ಎಂಚಿನ ಅನ್ಪದೆ ಇಜ್ಜಿ ಗಾನ ಬಾವೊಲಿ ಗಾನ ಬಾವೊಲಿ ಬೊಕ ಬಾವೊಲಿ ಪಂಡ ಆ ಗಾನೋನೇ ಎನ್ನ ಪ್ರತಿ ಒಂಜಿ ಬಾವೊಡು ಉಂಡು ಈ ರಾನ್ಯ ಅವೇ ನಿಕಲಾಲೆ ಬೊರ್ಚನ್ನ ಗಾನ ಬಾವೊಲಿ ಬೊಕ ಗಾನ ಕೋಗಿಲೆ ಇಂಚಿನ ಪೂರ ಮಸ್ತ್ ಸುಮಾರು ಬಿರುದು ಗಾನ ವಿಶಾರದೆ ಗಾನ ಮಂಡಲಿ ಗಾನ ಮಂಡೇಲಿ. ಮಂಡಳಿ ಬಂಡ ಅವು ನೆತ್ತೆರು ಒಯ್ಪುನವ್ಗೆ ಯಾನ್ ಗಾನ ಅಂದ್ ಪನ್ಪುನ ಸಂಗೀತನ ಆ ನಮ್ಮನೆ ಒಯ್ತದು ಉಳಾಯಿ ಕೊಲ್ಲ ಉಂಡು ಐಕ್ ಗಾನ ಮಂಡೇಲಿ ಇಂದು ಇಂಚ ಪೂರ ಪುದರುಂಡು. ಅಂಚ ಅಲ್ಪ ಅಲ್ಪ ಪೋದು ಕಾರ್ಯಕ್ರಮ ಕೊರ್ಪುಣ. ಇಂಕ ಅವು ಶ್ರುತಿ ಬುಡಿಗುಡ್ಲೆ ಒಂದು ದೊಂಡೆಡು ಗಂಟಲಲ್ಲಿ ಕಿರಿಕಿರಿ. ಇಂದ ಶಿಷ್ಯ ಆ ಎಡ್ಡೆ ಮುಂಚಿದ ಕಷಾಯ ಉಂಡತ್ತಮ್ಮ. ಅವು ಏನ್ ಪಂಡ ಎನ್ನ ಇಲ್ಲಲ್ ಕಲ್ಪುನ ಶಿಷ್ಯರ್ನಕುಲು ಸುಮಾರು 5555 ಎಂಚಿನ ಕಾಸ ಹತ್ತು ಶಿಷ್ಯರ್ನಕುಲು. ಯಾನ್ ಪೋಯಿನ ಅಲ್ಪ ಪೂರ ಶಿಷ್ಯರ್ನಕ್ಲೆಲ್ಲ ತಯಾರು ಮಲ್ತ ಪಂಡ ಸಂಗೀತನ ಆ ನಮನೆ ನಮ್ಮಡೆಗೆ ಅವು ಸಂಗೀತ ಅನ್ನು ಪನ್ಪುನವು ನಿಂತ ನೀರಾಗಬಾರದು, ಪರಿಪುವ ನೀರಾಗಬೇಕು ಪಂಡದು ಪೂರ ಕಲ್ಪಾದೆ. ಅಂಚ ಇನಿ ನಮ್ಮ ಸುದೆ ತಾಯರೆಡು ಒಂಜಿ ಕಾರ್ಯಕ್ರಮ ಉಂಡು ಅಂತಾರೆ. ಅಂಚ ಶರವೂರುಡ್ದು ಪಿದಾಡ್ನಿ ಮರ ಊರ್ದಡೆ ಬರ್ತದೆ ನನ್ನ ಒಂಚಿ ಪೋಪುನಿ ಈ ಸುದೆ ಕಡತ್ತ ಓಡು ಏರ್ ಮರ ಏರ್ಲು ತೋಜಿರ್ದಾನೆ ಏರ್ಲ ಓಡುಡು ಪೋಯ. ಎನ್ನ ಅಮ್ಮೆ ಸಪೂರ ಮಗ್ಲ ಬಿರಿಯೋದು ಏರಿ ಮಗ್ಗ ಬೇರೆ ಬಂಜುವಿನ ಸಂಗೀತ ಸಂಗೀತ ಸ್ವರ ಒಲ್ಲಲ್ ಒಲ್ಲಲ್ ಸಂಗೀತ ಒಲ್ಲಲ್ ವಾ ಸಂಗೀತ ಈರ್ನ ಮಾಮನ ಮಗಲ್ನ ವಿಷಯ ಸಂಗೀತ ಉತ್ತರಾದಿ ದಕ್ಷಿಣಾದಿ ಪೂರ್ವಾದಿ ಪಶ್ಚಿಮಾದಿ ಪೂರ ಆದಿ ಮೂಲೋಡೆ ಉಳ್ಳವು ಅವು ಬೊಲ್ದು ಮೂಜೆಕ್ ಬರ್ಪುಜವು ಎಂತ ತಗ್ಗೋಡು ನಲ್ಲ ಅವು ಮುಂಗುಳಿದಲೆ ಕಾಂಡು ಚೂರು ಮಿತ್ತು ಚೂರು ಮಿತ್ತು ಚೂರು ಮಿತ್ತು ಅಂಚನೆ ಅಂಚನೆ ಒಯ್ಪುಲೆ ಪೋಪುಡು ಮಿತ್ತು ಪೋಪುಡು ಮಿತ್ತು ಪೋಪುಡು ಅಂಚ ಮಿತ್ತು ಕೂಡ ತಿರ್ತು ಬತ್ತಿಜಿದ ಬತ್ತಿಜಿನ ತೊಂದರೆ ಜಲ್ಪನೆ ಪುರ್ಸೊತ್ತಾಯ್ಬೇಕು ಅವಲ್ಲಿ ಎನ್ನ ಜವಳಿ ತಂಗಂಡು ಕುಂಟುಂಡು ಬಡ್ಚಿ. ಓ ಜವಳಿದ ಬೇರೆದಾರೆ ವ್ಯಾಪಾರ ಬದುಕೆ ವ್ಯಾಪಾರ ಬದುಕೆ ವ್ಯಾಪಾರ ಪಂಚಮದಲ್ಲಿ ಉಂಟು. ಈರಿ ಅಂಗಡಿಗೆ ಬತ್ತದಾರ ಸಾವಿರ. ಸಂಗೀತ ವಿದ್ವಾಂಸಿ ನಮಸ್ಕಾರ. ಶರವು ಪೋಯಿ ಮಾನ್ಯರಿಗೆ ಆ ಆ ಆ ಆ ಆ ಆ ಬರುವರಿಯೋ ಚಲ ಬರುವರಿಯೋ ಬೇರೆ ವಿದ್ವಾಂಸರೇ, ಇದೇ ಮದಿಮ್ಯಾತನ ಈಜಿ ಈಜ ಆಂಡಲ ಪೊಣ್ಣು ಊಂತಾಯಲು ದಾಯೆ ಮದಿಮ್ಯಾತೀಜಿ ತಾಯೇ ಸಾಧನೆ ಮನ್ಪರ ಏಕಾಗ್ರತೆ ಕಮ್ಮಿ ಆಪುಂಡು பொண்ணு மண்ணு உந்து பூரா ನಮಾದು ಐತ ಬಿರಿಯ ಪೋವರವಲ್ಲಿ ಅವ್ವಾದು ನಮನ ಒಲಿದು ಬರುಡು ವೇಶ್ಯರೇ. ಇರೆಗೆ ಯಾನ್ ಎಂಚ ತೋಜಿ? ಇರು ವೇಶ್ಯ ಲೆಕ್ಕ ತೋಜುವರು. ಹೆಚ್ಚಿನ ಆತೇರಿ. ಸಂಗೀತದ ಕ್ರಮಾಂಚನೆ ಒಂಜಿ ಒಯ್ತದ ಪನ್ಪುನೆ. ಬೇರ್ನ ವೈಪಾಟಿಗೆ ಸದ್ದಾರ್ಥ ಬೇಸಂಡ ಇರು ಎನ್ನ ಎನ್ನ ಪುದರೆ ಬಲ್ಲಿ ಮಾರಪ್ಪಿನ್ ಮಾರ ರ ರ ರ ರ ರ ಮರ ರಪ್ಪ ಬರ್ಪುಜು. ಅದೇ ಆಡ ಇನ್ನು ಕೆರಿಯೇರಿ. ರಪ್ಪ ಬರ್ಪುಜು. ಬರೋಡತ್ತ ರಪ್ಪ ಬರೋಡು ಮಾರಪ್ಪ. ಅವು ಮಾತ್ರ ದಿಕ್ಕು ಜಲ್ಪ. ಆ? ಏನಡ ಮೂಜಿ ನಮ್ಮನೆ ಉಂಟು. ಆ ಮಾತ್ರ ಸಂಗೀತ ಗೊಂಜಿ ಮಾತ್ರ ಉಂಟು. ಸಂಗೀತದ ಮಾತ್ರ ಉಂಟು. ಅರಡುಂಡು. ಮಾತ್ರೆ ಛಂದಸ್ಸು. ಅವು ಎಂಚ ಉರುಂಟಿ ಇಪ್ಪುಂಡ ಉದ್ದ ಇಪ್ಪುಂಡ? ಅಂಚತ್ತು ಓ ಮೂಢೆರೆ ನಿಕ್ಲೆಗ ಒಬ್ಬರು ಅರ್ಥ ಆಗುದು. ಸಂಗೀತನು ಒಂಚೂರು ಅರೆತ್ತದ ಪರೋಡು. ಕುಲ್ಲರೇನರಿವರು. ಹಾ, ಬಲ್ಲವರೇ ಬಲ್ಲರು ಕುಳ್ಳರೇ ನರಿವರು. ಹೆಚ್ಚಿನ ಪಾತೆರ್ವರಿ ಕುಳ್ಳ. ವೇಶ್ಯರೇ. ಇದು ಶಬ್ದ ಬೇತೆ ಒಂಜ ಮಾರಪ್ಪೇರೆ ನಲ್ಲಿ. ಮಾರ ಪೇರೆ ಬೇರದ ಮಾರ ಮಾರ ಮಾರಪ್ಪೇರೆ ಓ ಮಾರ ಅಂದಲ್ಲ ಮಲ್ಲಿ చెయ్యడం ಸತ್ಯ. ಸಂಗೀತ ಸಂಗೀತ. ಬೇರೆ ಮದಿಮ್ಮೇಂಡ ಬುಡೇದಿ ಉಂತುವೇರ ಇರಿ ಉಂತುವೇರ ಮೇರೆ ಬುಡೇದಿ ಮೇರೆ ರಾತ್ರಿ ಎಲ್ಲ ಕೊಂದು. ಅವು ಮಾರ ಬಣ್ಣ ಅವು ದೂರ ಅವು. ದೂರ ಅವು ಒಲ್ಲ ಬಾಜೆಲನ್ನಕ ನೀರುಗೆಂಡ ಬುಡದಿ ಇಲ್ಲಡೆ ಬೋದು ಬತ್ತಾರೊಳ್ಳೆ ಅಪ್ಪ ಇಲ್ಲ ಅಲ್ದು. ನೀ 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 ರ ರ ರ ಪ ಪ ರ ಯ ರ ರ. ಎಂಕುಲು ಬುಕ್ಕೊರಿಯನ ಹಂಗಡು ಬಯಕುಜ. ಯಬ. ಎಂಕುಲು ಕುಲ್ಲುನಗ ಎಂಕುಲೆ ಬೋಡಾಯಿನಂಚಿತ್ತನ ಊಜಿಡು. ಒಯ್ಟ್. ಊಜಿ ನೀರ್ದ. ಎಂಕ ಇನ್ನು ಬಾಯಿಂದು ನಾ ಊಜಿದ ಬಾಯಿಂದಿಲ್ಲ ಕಾಣಿ. ಊಜಿಡು ನೀರ್ದು. ಚಂಬುಡು. ಚುಂಬತ್ತು ಊಜಿ. ಊಜ. ಮಣ್ಣಿದ ಊಜಿ. ವಾ ಗೊತ್ತಾನ ಗೊತ್ತಾನ ಮಣ್ಣಿದ. ಚೂ ಚೂ. ಕಲಸಿದ ಕೊಡಿಲೆ. ಚೂಚೂರೆ ಬರೊಂದು ಬಿಡು. ಎಡ್ಡೆ ಮುಂಚಿ ಸ್ವರನ ಉರ್ತುಂಡು. ಅವು ಈರು ವೈನ್ ಬರ್ಪುಣ ವೈನ್ ವೈನ್ ಬರ್ಪಿನಿ. ಪರ್ಪಿಚಿ. ಇತ್ತೆ ಸ್ವರ ಬರೋಡು ಅಂಡ ವೈನ್ ಬರೋಡು. ಎಡ್ಡೆ ಮುಂಚಿ. ಎಡ್ಡೆ ಮುಂಚಿದವ. ಲೇಕ ಇದು ಕೈ ಹಿಡ್ದು ದ್ರಾಕ್ಷಿದ ಮಣಿ ಬರೋಳಿ ಅತ್ತ. ಚಿತ್ತ ಬಿತ್ತಿನ ಓಡಿಡಿ ಕೊನಪ್ಪುನವು. ಚಿತ್ತ ಚಿತ್ತ ಬಿತ್ತಿನ. ಇಚ್ಚಿನ ಬಿತ್ತಿಯ ಮಾರೆ ದಿವಿರಿ ತಿಂದೇ ಮಾಡು. ದೂರ. ಏರಿ. ಇರು. ಯಾನ ಏರಿ. ಹಾ ದಾನೆ. ಅವನು ಯಾವ ಎಣ್ಣೆ ವಿಷಯ ತಾನೆ ಯಾನು ಜೌಳಿದ ಬೇರೆದ ಎಣ್ಣೆ. ಜೌಲಿ. ಜೌಳಿ ಬೇರೆ ಕುಂಟುದ. ಈರ್ನ ಕುಂಟು ತೂನಗನ ಅಂದಾಜು ಮಲ್ತೆ ಜೌಲಿದ ಬೇರೆದಾರ. ಇತ್ತನೆ ಎಡ್ಡೆಡ್ಡೆ ಅಂತನೆ ನೀರೇ ವಾಡು ಮಾರ್ನು ಕಮ್ಮಿ ಪಾಡ್ನು ಜಾಸ್ತಿ. ಅಂಚದಾಲತಿ ನಮ್ಮ ದಾದ ಗೊತ್ತುಂಡಿ ನಮ್ಮಟ ನಮ್ಮ ತುತ್ತ ಇದ್ದ ತೂನಕಣಿ ನಮ್ಮಟ ಏ ನೋಡೋರಿ ಇದು ಅಲ್ಪದ ಅಪ್ಪ ಯಾನ ಅಂಗಡ್ದ ಉಂಟೆ. ಈ ಸ್ವಲ್ಪ ಬೇತೇರ್ನಲ ಅಂಗಡಿಜ್ಜ ಅಂದತೆ. ಉಂಡಪ್ಪ. ಬೇತೇರ್ನಲ ಇತ್ತಂಡೆ ಈರ್ನ ಕೇರಳ ಬರ. ನಮ್ಮ ಅಂಗಡಿ ಆತ ಪುದಾರ್ದ ಬಾರಿ ಪುದಾರ್ದ ಅಂಗಡಿ. ಎಂಕ್ಲೇ ಗೊತ್ತಿಪ್ಪುನ ಸಂಜೀವ ಶೆಟ್ಟರ್ನ ಮಾತ್ರ ಬೇತೇರ್ನಲ ಗೊತ್ತು. ಈರ ಆ ಈರೆಗ್ ಮುಟ್ಟವು ಆಯ್ತಾ ಈರು ಅಂಚಿ ಬೈಜಾರು ಎಂಕಲ್ ಅಂಚಿ ಬತ್ತರ. ಎಂಕ್ಲ ನಮ್ಮಲು ಶರವರು. ಓ. ಶರವರು. ಶರವರು ಮುಟ್ಟಾರೆ ಸಂಜೆ ಸೆಟ್ ಗೊತ್ತು ಎಂಕ್ಲಿಗೆ ಎಂಕ್ಲು ಹೆಚ್ಚಾದ ಎಂಕ್ಲ ಅಂಗಡಿ ಸೀರೆ ಖಾಲಿ ಅಂಡ ಒಲ್ಲ ಮದಿಮೆದಾಗಲು ಮತ್ತೆ ಬತ್ತೆರ್ದ ಬೊಕ ಅರ್ನಡಿಗೆ ಕಡಪು. ಆರ್ನಡೆ ಕಡಪುಡ್ನ ತಾರ್ ನಮನ್ ಕಡಪುಡು ಬೇರೆ ಅಂದ್ ಈರೇ ಕಡ ಪಾತೆರ್ನಗೆ ಇಂದ. ಇದು ಸಯ್ಯದೆ ಈರ್ದುದ. ಓ. ಅಂಗಿ ಕೊರ್ತಲಿ. ಈರೆ ಇಂದಿ ಈರೆ ಗಿಂಚಿನ ಅಂಗಿ ಬೋಡ ಅಡ್ರೆ ಕಾ ಎಂಕ್ಲ ನೆಟ್ ಕೊರ್ಪ ಎಂಕ್ಲ ಬಾರಿ ಕಮ್ಮಿ ಉಂಟು ಸರ್. ಎಂಕುಲು ಮೇನ್ ಮುಚ್ಚರಿಜ್. ಎಂಚ? ಮೇನ್ ಮುಚ್ಚರವಲ್ಲಿ ಎಂಕಲ್ನ ಮೇನ್ ಮಾತಾಡಲ್ಲ ತೂವೋಡು ಅನುಭವಿಸೋಡು ಸಂಗೀತ. ಸದ್ದೆನ್ನು ತೂಂಡ. ಸಂಗೀತ ವಿಶ್ವವ್ಯಾಪಿ. ವಿಶ್ವ ತೂಂಡ ಬಲಿಪೇರಿ. ಸಂಗೀತ ನಮ್ಮ ಒಂಜಿ ಅಂಗಿಡ್ ಕಟ್ವಾಡ್ರ ಅಬುಜಿ ಅದಂಕ ಬುಡ್ದು ಬುಡ್ತು ಪೋಂದಿಪ್ಪಡು. ಐದಿನ ಮಲ್ಲ ಸೀರೆ ಕಟ್ಟುವಾಡೋಡಿ ಆತ ಸಂಗೀತ. ಐನ್ ಕಟ್ಟೆರೆ ಜಿನ್. ಆಹಾ, ಅಂಚ, ಅಂಚ. ಅವು ತೂಯಿನಕ್ಲೆ ಬೋಡ ಇನಕ್ಲೆಗ ಅನುಭವಿಸೋರು. ಇದು ಈ ಸಂಗೀತೋಡು ತೋರಾಪಣ ಬೇರೆ. ತೋರಪ್ಪ ತೋರಪ್ಪ ಪಂಡ ಸಂಗೀತ ನಾಯಿ ಓಲ್ ದೆತೊನ್ ಬೆಂದಿಪ್ಪು ದೆತೊನ್ ಅಂಚ ಅಂದ್ ಮನ್ಪುಣಂತ ಮಿತ್ತ ಸ್ವರ ಒಂಚೂರು ಇನಿ ಒಂಚೂರು ಕೋಡೆ ಮೂಜಿ ಕಾರ್ಯಕ್ರಮ, ಕಾಂಡೆ ಒಂಜಿ, ಮಧ್ಯಾಹ್ನ ಒಂಜಿ, ಬಯ್ಯಡು ಒಂಜಿ. ಎಂಕ್ಲ ಕೋಡೆ ಮಧ್ಯಾಹ್ನ ಒಂಜಿ ಉಬ್ಬಾರುಡು ಕಾರ್ಯ. ಕತ್ತಲೆ ಕೇಂದಿರ ಆಪುಜು ಅಂಡೆ ಉಲೈಲೆ ಪುನಲ್ಪ ಒಂಜಿ ಸಂಗೀತ. ಅವು ಅವು ಇಂಚ ಓ ಪದ್ಯ ಅವು. ತುಕ ಉಲೈಲೆ ಪುನಲ್ಪ ಒಂಜಿ ಪಾತ ಓ ಪಲ್ಲೆ. ಭಜನೆ ಭಜನೆ. ಭಜನೆ ಓ. ಮಾನವ ಆ. ಮೂಳೆ ಮಾಂಸದ ತಡಿಕೆ ದೇಹವು ನರ ಮಾಂಸದ. ಅಂದರೆ ತಪ್ಪು ಮಲ್ತೆ, ಯಾನು ತಪ್ಪು ಮಲ್ತೆ, ಇರ್ದ ಪದವೂ ಒಂದು ಕೇಂದ್ರ ಇತ್ತು, ನಾನು ತಪ್ಪು ಮಲ್ತೆ, ಒಂಜಿ ಮಾಪಿ ಪಾಡು. ಆ, ಒಂದು ಈರ್ದುರ. ಯಾನು ಕಾರ್ಯಕ್ರಮ ಓಲು? ಸುದೆತ್ತ ಆಮೇಲೆ. ಸುದೆತ್ತ? ಆ ಎರಡು. ಪೊಯ್ಯೇಡು. ಪೊಯ್ಯಡತ್ತು ಪೊಯ್ಯದ ಬೇತೇನೆ ಅವು ನಮ್ಮ ಪೊಯ್ಯಿಡಿದಿನಿ ಕತ್ಲೆ. ಪೊಯ್ಯೆ ಪೊಯ್ಯದಪ್ಪ, ನಾನು ಪೊಯ್ಯದಪ್ಪ ಲೆಕ್ಕ ತೋಜನ. ಅದು ಸಂಗೀತ ಐಟ್ಲ ಕಲ್ಪೋರ. ಪೊಯ್ಯದತ್ತು ಸುದೆತ್ತ ಆ ಎರಡು. ಸುದೆತ್ತ ಆಯರೆಡು ಬೇತ ಊರುಡು. ಆ. ಓಹೋ, ಎಡ್ಡೆ ವಿಷಯ. ಕಾರ್ಯಕ್ರಮ. ಯಾನ್ ಲಂಚಿಗೆ ಒಂಜಿ ಅಂಗಡಿ ಎನ್ನ ಮಲ್ಪುನ. ಪುದರ್ಗೆ ಎಂದಿಸಾರ ಅಂದ. ಒಂದು ಪುದರ್. ಮಧುರಾಜ್. ಕೇಂದೆ ಈರ್. ಬಿರುದು ಬಾವಲಿ ಉಂಡೇತಿ. ಅಂದು ಗಾನವು ಮಿಲ್. ಗಾನ ಉಮಿಲಿಯಾನ, ಗಾನ ಉಮಿಲಿಯಾನ, ಅವು ಉಮಿಲೆ ಉಂಡು. ಗಾನ ಉಮಿಲಿಯಾನ. ಒಂಜಿ ಇರ್ನ ಭಾವಚಿತ್ರ ಪಾಡ್ದು. ಯಾನ್ ಗಾನ ಬಾವಲಿ. ಹಾ ಸಮ ಇರ್ದೆ ಒಂಜಿ ಇಂಚ ಒಂಜಿ ಇಂಚಿನೆಟ್ ಒಂಜಿ ಬೇತೆ ಒಂಜಿ ನೀಲಿದ ಶಾಲು ಪಾಡ್ದು, ಆ ಒಂಜಿ ಇಂಚ ಇರ್ನ ಕೈ ಇತ್ತು ನೀ. ಈಜಿ ಕೈ, ಅವು ಕೈ ಎನ್ನತ್ತು, ಕೈತ ಚಿತ್ರ ಇತ್ತ ಅವು ಎನ್ನತ್ತು. ಈರೆ ಒಂಜಿ ಬಂದು ಬಿರುದು ಬಾವಲಿ ಕೊರ್ಪುನ ಕಾರ್ಯಕ್ರಮ. ಆತ್ ಆತ್ ಆತ್. ಐದು ಇರ್ನ ಸಂಗೀತ ಕಾರ್ಯಕ್ರಮ ಒಬ್ರು ಉಂಟು. ಆಹಾ, ಅವು ಯಾನತ್ತು. ಅವು? ಅವು ಕಂಚಿನಾಥನ್ ವೈದ್ಯ ಕುಡಿ. ಏರ್? ಕಂಚಿನಾಥನ್ ವೈದ್ಯ ಕುಡಿ. ಹಿರಿಯರ್ನ ಗುಡಿ. ಸಮ ಕುಡಿಯ ಮಲ್ಲ ಕುಡಿಯ. ಆತ ಅವು ಎನ್ನ ಶಿಷ್ಯೆ. ಅಂದು ಇರ್ನ ಶಿಷ್ಯನ ಮಲ್ಲ ಕುಡಿಯ ದಿಪ್ಪುಡಿ. ಅದು ಸಂಗೀತ ಆಯ್ಲ ಒಂಜಿ ಸಂಗೀತ ಎಡ್ಡೆ ವಿದ್ವಾಂಸೆ. ಆ. ತೂವರೆ ಮೋನಪುರ ಎಂಕಲ ಒಂಜಲೆ. ಅಂಚ ಸಮ ಅವು ಅಪ್ಪ ಗಾನವು ಮಿಲಿ ಯಾರು ಇರು. ಗಾನ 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 ಬಾವಲಿ. ಗಾನ ಬಾವಲಿ, ಇರ್ನ ಗುರುಕುಲು ಗಾನ ಕಕ್ಕೆ. ಗಾನ ಗಾನ ಕಕ್ಕೆ ಅಂದ್ ಬರ್ಪುಜವು, ಪದೊಟ್ಟು ಕಕ್ಕೆ ಪುರ ಬರ್ಪುಜಿ. ಪದಟು ವರುಣು. ಗಾನ ಕೋಗಿಲೆ. ಕೋಗಿಲ ಗುರುಕುಲು ಇರು ಮತ ಪಿದೇರುಡು ಪುರ ಕಲ್ತಾರೋಡೆ. ಪಿದೈವೂರು ಕಲ್ತನಾತ, ಪಿದೈವೂರು ಕಾರ್ಯಕ್ರಮ. ಕಲ್ತೀನಿ. ಕಲ್ತನ ಕಂಚಿಡು. ಐದು ದೀರೆಗ್ ದೆಟ್ಟು ಮಣ್ಣು ದೆಟ್ಟು ಕಲ್ತಾರ ಅಬ್ಬುಜ. ಕಂಚಿಡು ಎಡ್ಡೆ ಆಪುಂಡು, ಅವಳು ಪೂರ ಮಲಮಲ್ಲ ಎಪ್ಪುಂಡು. ಮಣ್ಣು ದೆಟ್ಟು ಎಡ್ಡೆ ಆಪುಂಡು ಆರೋಗ್ಯ. ಛೇ, ಕಂಚಿಡು ಎಡ್ಡೆ ಆಪುಣ. ಪಾತ್ರ. ಈ ಸಂಗೀತದ ಬಗ್ಗೆ ಎನ್ನಡಗಂಡ್ರೆ ಅಲ್ಲಿ ಕಂಚಿನ ಪಾತ್ರವನ್ನ ಕಂಚಿ ತಮಿಳ್ನಾಡು. ಓ ಕಾಮಕೋಟಿ. ಕಾಮಕೋಟಿ ಬೊಚ್ಚು ಬೇತಾವು, ಕಂಚಿ ಕಂಚಿ ಆವು ನಮಕ್. ಅಂಚು. ನಮಕ್ ಕಂಚಿ ಮಾತ್ರ ಆವು, ಐದು ಅಂಚಿ ಮಾಪುಣ వచ్చి. ತಮಿಳ್ನಾಡು. ಹಾ, ತಮಿಳ್ನಾಡು ಅವಳು. ಮಧುರೈ. ಮಧುರ ಮಧುರೈ ಅತ್ತು ಎನ್ನ ಬುದಾರ್ ಮಧುರಾಜಿ. ಊರು ಮಧುರೈ ಅತಿ. ಆ ಊರು ಮಧುರೈ. ಹಾ. ಯಾನ್ ಮಧುರೈ ಅತ್ತು. ಮಧುರಾಜ್. ಆ ಮಧುರಾಜಿ. ಇಂದು ಬೇರೆ ಇತ್ತೆ ಈರು ಸಂಗೀತ ಕಚೇರಿ ಕೊರ್ಪುಂಡ. ಹಾ. ಇತ್ತೆ ಈ ಬೇತ ಜನಗಳು ಎಪ್ಲ ಧರ್ಮ ಈರ್ನ ಶಿಷ್ಯರು. ಎಲ್ಲನೇ ಶಿಷ್ಯರು. ಹಾ. ಈರು ಗುರುಕುಲ ಪಗ. ಮಗ ಮಸ್ತ್ ಜನಕ್ಕೆ ಯಾನು ಸಂಗೀತ ಮೈತು ಕೊರ್ತೆ. ಹೆಚ್ಚಿನ ದೋಸೆನು. ಸಂಗೀತ. ಮೈತು ಕೊರ್ತೆ ಮಾತಾಡಿಲ್ಲ. ಈರು ಓಲಿಪ್ಪುಣಿ. ದಾರೆ ಮೈತು ಕೊರ್ತೆ. ದಾರೆ ಮೈತು. ಎರಡೈತು ನನ್ನ ಚಿತ್ರ ವಿದ್ಯೆನು ಅವೇತೋ ಶಿಷ್ಯರ್ನಾಗ್ಲೇ ದಾರೆ ಮೈತು ಕೊರ್ತೆ. ಈರು ಈ ನಮ್ನೆ ದಾರೆ ಮೈತಾರನ ಇತ್ತನಲ್ಲ ಒರಿ ಯೂಜಾನ್. 5555. ನೀಲಿದ ಈತು ದಾರ್ಪಣವು 555. ಶಿಷ್ಯರ್ನಾಗುಲು ಎಂಕ್. ಯಾನು ಕುಂಟಾರ್ದು ನಮ್ದು ನೀನು. ಈರ ಕುಂಟದ ಬೇರೆ ದಾರತ್ತ. 555. ಇದೇ ಗವ್ವಿ ಕುಂಟದ ಬೇತೆ. ಆ ಅವು ಖಾಲಿ 555 ನೀಲಿದ ಒಂಜಿ ಈತು ದಾರ್ಪೆದನು. ಶಿಷ್ಯರು. ಶಿಷ್ಯರು 5555. ಐಟು ಪಂಜೋಕುಲ ಅಂಜು ಪುರ ಸೇರ್ದು. ಹೆಣ್ಣು ಗಂಡುಗಳೆಂಬ ಆ, ಆ, ಪಂಚಮಕ್ಕೆ ಬರೆ, ಪಂಚಮಕ್ಕೆ. ಆಯ್ತು. பொண்ணு ஆணு ஆணு பொண்ணு பன்றி வேத ಸಂಗೀತ ಇಜ್ಜಿ. ಸಂಗೀತಡು ಬೋಧ ಇಜ್ಜಿ. ವೇದ ಇಜ್ಜಿ. ದೂರ. ಅಂಚ ಇದು ಇರ್ಲ ಕಾಪುಣಂದೇಕೆನ. ಯಾನು ಓಡ. ಒಬ್ಬಿ ಓಡದಿತ್ತು. ಎನ್ನ ಎನ್ನಾತ ಮಲ್ಲ ಒಂಜಿ ಸಂಗೀತ ವಿದ್ವಾಂಸೆ ಬಣ್ಣಗ ಒಂಜಿ ಓಡ ಬರ್ಪುಜಿ ಬಣ್ಣ ನೆಡ್ತು ಬಿತ್ತದ ಒಂಜಿ ವಿಷಯ ಉಂಡ. ಅವು ಯಾನು ದಾದ. ಯಾನು ಬೇತ ಊರುಡು ಮಿನಿ ಆತುಂಡತ್ತೆ ಇತ್ತನೆ ಪಂತು ಎನ್ನ ಇಮಾನುಡು ಕಡಪುಡ್ಲೆ ಯಾನ್ ಪೋಪೆನ್. ಎಂಚಿನ ಮೂಲು ವಿಮಾನ ಇಜ್ಜಿ. ವ್ಯವಸ್ಥೆ ಒಂಜಿ ಸರಿಗಟ್ಟದ ವ್ಯವಸ್ಥೆ ಇಜ್ಜಿ. ಸುದೆತ್ತ ಬಾರಿಟ್ ಬತ್ತದ ಮೂಲು ನರಕ ಬರೊಂದುಂಡು. ಎನ್ನ ಲೆಕ್ಕಂತರ ಒಂಜಿ ವಿದ್ವಾಂಸನ ಪರಿಸ್ಥಿತಿ ಎಂಚಾಂಡ, ಈರ್ ಲೆಕ್ಕಂತರ ಭಾಗವತರ ಅವಸ್ಥೆ ಎಂಚ? ಎಂಚ? ಎಂಕಾಂಡ ತೊಂದರೆ ಇಜ್ಜಿ. ಏನನ್ನು ಕೂಡ ವಿಮಾನ ಲೆಪಡವನಕ್ಲೇರು ಈರೇಗ ಪೂರ ವಿಮಾನಡ್ ಪೋಪುನ ಯೋಗಲ ಇಜ್ಜತಿ. ಎಂಕಲ್ ಲೆಕ್ಕ ಮಿತ್ತ ಎನ್ನ ಜಾತ ಕಿರಡು ಉಂಡ ಅಂದ. ಎಂಕಲ್ ಪುರ ಮಿತ್ತಿರ್ದ ರಾವಣ್ಣಲ್ಲ ಪೋಪ. ನಿಕ್ಕಲ್ ಪುರ ಅಲ್ಪ ಆತ ಪುರ ಮಲ್ಲ. ನಿಕ್ಕಲ್ನ ಸಂಗೀತ ಪುರ ಆತ ಮಲ್ಲ. ಓಡಲ ಇಜ್ಜದ. ಇರ್ತ ಬಾರ ಒಂಜಿ ಓಡಲ ಇಜ್ಜು ಅಂದ. ಮಧುರಾಜರೇ, ಕೆಲವು ನಮ್ಮ ದಿಟ್ಟು ಸೋಪುನ ತುಲಿ ದಾನೆ? ಇದೆ ಈರ್ನ ಬೋರ್ಡ್ನಾತು ನುಂಡು ಎಂಚಿನ ವಿದ್ವತ್ತುಂಡು. ಇನ್ನು ಓಡೆಜ್ಜೆ. ಓಡೆಜ್ಜಿ. ಏನಂಡ ಬೋರ್ಡ್ನಾತ ಕಾಸುಂಡು, ಓಡೆಜ್ಜೆ ನಟ್ಲ ಗಾಡಿಯ ನಮ್ಮ ರಡ್ಡಡ್ದೆ ತೊಂದೊಳಿ ಓಡುಂದೆ ಪೆರ. ಏರ್ ಕಾತ ಸೈಪುನ್ ಮಾರೆ. ಏರಿ ಓಡ. ಪಾತೆರ್ನ ಬೊಕ್ಕ ಸ್ವರ ಪೂರ್ಣ ಮಾರೆ. ಸೊ ಏನು ಬತ್ತೊಂದು ಪೂರಂದ್ಲೆ ಕಾಣ ಬತ್ತೊಂದು ಸೊರ. ಸ್ವರ ಬಂಡ ಕುಪ್ಪಿ ಅತ್ತು ಅವೇ. ಸ್ವರ. ಸ್ವರ ಉಲಾಯಿ ಗಂಟಲ್. ಅವು ಬೂರ್ನ ಎಂಚ? ಪೂರ್ಣ. ಕಟ್ಟೆ ತೋಜುಂಡು. ಹೇ, ಓಡ ಓಡ. ಓಡಾಯ್ ಏರೈ ನಾವು ಊ. ಬರೋಡತಿ. ಧೋನಿ ಧೋನಿ. ಅಡೆ ಬೋಲಡಿ. ಧೋನಿ ಅತ್ತು ಓಡೆ ನಮ್ಮ ಅಡೆ ಪೋಯಿ ಮುಳ್ಳು ಉಂಚಾಲ್ತದ ಏರ್ಪೇನೆ. ಬರೋಡ. ಬಲೆ ಪೋಯಿ. ಓಟದ ಕಣ್ಣೆ ಬರುವೆನೆ ಬಾಡಿದಿ ಮೋನೆಡೆನೆ ಯೋ ಕಳ್ಳೆ ಆ. ಆ ಓಡದಯಂ ಕಣ್ಣೆ, ಆ ಓಡದಯಂ ಕಣ್ಣೆ ಬರುವೆನೆ ಬಾಡುದಿ ಮೋನಡೆನೆ ಬರುವೆನೆ ಬಾಡುದಿ ಬಾಡುದಿ பாடுதி மோனிடனே என் கண்ணே வாடுதி மோனிடனே. மாடத சக்தியே காப்புல பண்டுது, மாடத சக்தியே காப்புல பண்டுது. கேடலுதான் தினிபெனுவென நிச்சா ஓடதயம் கண்ணே பருவினி பாடுதி மோனிடினே பருவினி பாடுதி மோனிடினே என் கண்ணே. ನಮಸ್ಕಾರ. ನಮಸ್ಕಾರ. ಜನ ಹೇಳಿ ಗೊತ್ತಾರೆ. ಏರು? ಎಂಕನ್ನೆ ಎಂಕನ್ನೆ. ಕಣ್ಣು ನೀರು ನೀರಿಗೆ ಗೊತ್ತು ಮಾರೆ. ಎಂಕ ಎನ್ನ ಪುದರ್ ಎಂಕನ್ನೆ, ಓಡದ ಎಂಕನ್ನೆ. ಜನ. ಅಂದಂದು. ಆ. ಓಡದ ಎಂಕನ್ನೆ. ಆತ. ಹ್ಮ್. ಓಹೋ. ಬುಕ್ಕೊಂಜಿ ಸಾಂಬೇಲೆ. ದಾಯ್ದ. ದೇವೇಲು ಮಾತ ಎಂಕ್ಲೇಲು ಮಾತ ಪುತ್ತನ ಗೊಂತೆ ತದಾನಂದತಿ. ಹೌದಾನೆ? ಬಾರಿ ಬೇಜಾರಾಪುಂಜಿ. ಹಾ? ಬಾರಿ ಬೇಜಾರಾಪುಂಡು. ಅಂದ. ಒಂಜಿ ಕಲ್ಪೆಲೆ ಬಲವು ಮಂದೆಗ್ ಬರ್ತದೆ ಇಜ್ಜತಿ. ಆ. ಅಂಚ ಬುಕ್ಕ ಎಂಚಿನ ಮಲ್ಪು? ಶಾಲೆ ಹೋತಾನೆ. ಶಾಲೆಗ್ ಪೋತೆತ್ತ. ಅಂದ. ಹಾ. ಏತನೇಟ? ಏನೇ ಪೋತೆ, ಒಂಜಿ ರದ್ದು ಮೂಜಿ ಸರ್ತಿ ಪೋತ, ಬಯ್ಯ ಮುತ್ತ ಪೋತೆ. ಆ, ಮೂಜಿ ಸರ್ತಿ ಬಯ್ಯ ಮುಟ್ಟ ಹೋತಾನ ದಾದ ಕಾರ್ಯಕ್ರಮ? ಇಲ್ಲಿ ಏತನೆತ್ತ ಪೋಯಿ ನಿನ್ನತ್ತೆ ಬಯ್ಯ ಮುತ್ತ. ಅಂಚನ. ಅಂದ್ ಶುಕ್ರವಾರ ದಾನಿ ಶಾಲೆಗೆ ಶಾಲೆ ಇಲ್ಲಿ. ಹಾ. ಶನಿವಾರ ಮಧ್ಯಾಹ್ನದ ಬುಕ್ಕ ಪೋಯೆ. ಹಾ. ಬಾಕಿಲ್ ಬಾರ್ದಿತ್ತಿನಿ. ಸರಿ. ನನ್ನ ಬುಕ್ಕ ಐತಾಳ ದಾನಿ ಬೊಲ್ಪುಗೆ ಪೋಯೆ. ಹಾ. ಬಾಕಿಲ್ ಬಾರ್ದಿತ್ತಿನಿ. ಅವು ಬಾರಿ ಇದ್ದಾನೆ. ಬುಕ್ಕ ಐತಾಳ ಬಾಕಿಲ್ ಬಂದಕ್ಲು ಸೋಮವಾರ ಬಾಕಿಲ್ ದೆಪ್ಪೇರ. ಹಾ. ಬುಕ್ಕ ಪೋಯಿ ಇನ್ನಿಜ್ಜಿ. ಅಂಚ ಪೋಯಿಜ. ಅಂದ್. ಆಹಾ. ಬುಕ್ಕ ಎಂಕ್ ಇಲ್ಲ ಬಾಲಿ ಬಡೆ ಪತ್ತೆ. ಶನಿವಾರ ಮಧ್ಯಾಹ್ನದ ಬುಕ್ಕಲ್ಲ ಐತಾರ ರಜಾ ತಾವು ಮಂಗ. ಒಯ್ಕಿ? ಶಾಲೆಗೆ. ಲಜೇನಾ ಶಾಲೆಗೆ? ಬುಕ. ಬುಕ್ಕ ಎಂದದಲ್ಲ ಬಂದಿದ್ದೇನೆ ಶುಕ್ರವಾರ ದಾನಿ ಶಾಲೆಗೆ ಪೋನಾಗ. ಛ, ಈಕೇಂದು ಜರ. ಛೇ, ಮಲ್ಲೆಜ್ಜಿ ಇಪ್ಪಲ್ಲಿ ಬುಕ್ಕ ಎಂಚಿನಿ ಬಲವು ಅವು ಮಾತ ನಮ್ಮ ಮಂದಿಡಿ ಅಂದ್ ಅಂಚಂದುಂದತೆ. ಓ. ಬೇಲೆ ಉಂದತೆ ನಂಗೆ. ಆತ. ಬಲವು ದಾಯಕ ಬೇಲೆ. ಅವ್ವ ಅತಿ. ಬುಕ್ಕ ಕೆಲವು ಯೋತು ಕಲ್ತು ನಕಲು ಉಪ್ಪು. ಹ್ಮ್. ಕಲ್ತು ನಕಲು ಏತ ಕಲ್ತು ನಕಲ ಮಲ್ಪುನ ಮಂಕಿನೈತೆ ಬುಕ್ಕೊಲೇರು. ಅಂದಪ್ಪ. ಆ ಐಕೆ ಪನ್ಪುನು ಏಪಲ ರದ್ಲದ್ದು ಮೂಜಿ ಮೂಜಿ ಉಂದು ಪದವಿದೆ ತೊಂದಕ್ಲು ಮಲ್ಲ ವಿಸಾಯ ಅತ್ತೆ. ಆ. ಏಲ್ದ ಎಂಚ ಪಾತೆರೋಡು, ಏಲ್ ನೊತ್ತುಗು ಎಂಚ ಇಪ್ಪೋಡು, ಆ. ಏಲೆಗು ಒಲ್ಪ ಮರ್ಯಾದೆ ಕೊಲೋಡು. ಆ. ಅವು ಗೊತ್ತಿತ್ತು ನಾ ಇಜ್ಜ ಅಂತ ಗೊತ್ತುಂದೆ. ಆ. ಬೊಕ ಲೆಕ್ಕೊದ್ದೆಚ್ಚ ಕಲ್ತದ್ದು ಪಾಪದಾನ ಬಂಜಿಗೆ ಹಾಕದ ಮಂಗೆ ಅಲ್ಪನ ಇಜ್ಜ ಅಂತ ಅತ್ತು. ಅಂದಪ್ಪ. ಆಂದ ಎಂಕ್ ಬೇಲೆ ಉಂಡತಿ. ಆತ. ಹಾ. ಹೂ ಬೇಲೆ. ಕದಪು. ಹಾ? ಕದಪಿಯೇ ಓದದ ಕದಪು ಕದಪಾವು ನಾನು ಓದದೆ. ಅಂದ. ಆ. ಓ ಓಡ ಓಡ. ಓದ ಓದದ ಎಂಕನ್ನೆ ಇಂದೆ. ಅಂದಪ್ಪ. ಆ, ಇಂದೆ ಎಂಚಿನ ಗೊತ್ತುಂಡೆ? ಉತ್ತು ಉತ್ತು ಅಂತೆ, ಉತ್ತು. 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 ಆ. ಕುತ್ತು ಅತ್ತು ಉತ್ತು ಉತ್ತು. ಉತ್ತು, ಆ. ಓ ಇಂಚ ನೀಲ್ಗಿಂಚ ಬಾರ್ದು ಇಂಚ ಒಯ್ಪು ನಾವು ಇಂಚ ಒಯ್ತು ಬರ್ಪು ಇಂಚ ಒಲ್ದ ಮಂತ ಒಯ್ಪುನಕ ಓದ ದುಂಪು. ಓಹೋ. ರಸತಿ ಇಂಚ ರಸತಿ ಇಂಚ. ವಾ. ಐಕ್ ನೇನೆ ಪತೊಂದು ಪೋಪುನಿ, ಏನ್ ಪೋನ ಪತೊಂದು ಪೋಪುನಿ. ಓಹೋ. ಮುಲ್ಪ ಓದೋನು ಕತ್ತದೆ ನಮ್ಮ ಅಂಚು ಪೋನಕ ಮೂಲನೆಲ್ಲ ಅಂಚನೆ ಐನತಿ. ದಾನೆ ಅಂಡಿಲ್ಲ. ಓದೋನು ಅಂಚೆ ಎಲ್ಲ ಮುಲ್ಪದ ನೆನ್ನೆ ಓದೋದೆ ದೀದ್ ಬೋದಿತ್ತೆ ಗಿಚ್ಚದ ಕೊನೋಯಿನತ. ರಾಮ ರಾಮ. ಆಪದ ಮೈತ್ ಓದೋನು ಮುದ್ದ ಅಕ್ಕಲು ಬೋತಿಲ್ಲ ಯಾನ ಬುಡ ಓದೇನು ಇಂಚೊಕೊನಪ್ಪನು. ಇಂಚ ಪೋಯಿ. ಯಾನ ಬುಕ್ಕೋಲಿ ಓದೋಡು ಆಪೆಗೆ ಬೋದು ಎನ್ನ ಓದೋನು ಬತ್ತೊಂದು ಬತ್ತು. ದಂಡು ನಿಕ್ಕೆ. ಮಂದೆಂದೆ ಬುಕ್ಕ. ಆ. ಅಂಚ ಐಕಿತ್ತ ಇಲ್ಲದೆ ಪೋನಾಗ ನೇನು ಬತ್ತೊಂದು ಬೋಪುನು. ಅಂದಪ್ಪ. ತುಕ ಹೆಂಚೊಕೊನು ಪೆಲ್ ತೂಕ. ಆತೆ. ಬುಕ್ಕ ಒಂಜಿ ಸೇಂಬೇಲೆ. ದಾನೆ? ಪನ್ಪುನಕ್ಲ್ ಎಂಚಿನಲ ಪನ್ನದಿ ಎಂಕ್ಲ ಕೆಲವು ಪನ್ಪಿರು ಓದೋದು ಕಡಪುದ ಎಂಚ ಇಂಚ. ಆ. ಎಂಕ್ಲೇನು ಪುಗಾರ್ದಿದೆಯಲ್ಲ. ಅತ. ದಾಸೇರಿ ದಾಸೇರಿ ಪುಗಾರ್ದೇರಿ. ಎಂಚ? ಏ ಅಂಬಿಗನ ನಿನ್ನ ನಂಬಿದೆ. ಆ. ಜಗದಂಬರ ಮನ ನಿನ್ನ ನಂಬಿದೆ ನಂಬಿದಾರಿಗೋ ನಂಬಿಗ ಅದರೊಬ್ಬತ್ತು ಚಿತ್ತರು ನಂಬಿಗ ಅಂಬಿಗನ. ಏನೇನಂದ್ರೆ ದೇವರಿಗೆ ಹೋಲಿಸಾದೇರ. ಆ. ಎಂಕ್ಲೇನು ದೇವೇರಿನ ಪುದಾಲ್ತಿ ಸೇಲಾದ ಪುಗಾಲ್ತೇರು ಗೊತ್ತುಂಡೆ. ನಮ್ಮ ಜನಮಲ್ಲೆ. ಜನಮಲ್ಲೆ ಬುಕ್ಕ ನಮದ ಬೇಲೆ ಮಲ್ಪ. ಹಾ. ನಮ್ಮದ ಕಪತ ಇಜ್ಜಿ. ಅಂದಪ್ಪ. ಹಾ ಸೈತಿ ಪೋಯೇನೆ ತಾಯಿ ತಂದೆ ಸೈತಿ ಪೋಯೇನೆ ಬಂಧು ಬಳಗ ಪನ್ಪೇರತ್ತೆ ಎಂಚ? ಏರು? ಸೈತಿ ಪೋಯೇನೆ. ಏರ್ಲಜ್ಜರತ್ತೆ? ಉಲ್ಲೇರಿ. ಬುಕ್ಕ. ಸೈತಿ ಪೋಯೇನೆ ತಾಯಿ ತಂದೆ. ಅಯ್ಯೋ ಸೈತಿ ದೇವ್ರೆ. ಪೋಯೇನೆ ಬಂಧು ಬಳಗ. ಸತ್ಯವೇ ಸೈತಿ ನಮ್ಮ ತಾಯಿ ತಂದೆ ಸತ್ಯ. ಅಂಚ ಸೈ ದೂರದಕ್ಕೆ ತಾವು ಎಂಕ ಸರಿ ಅಂದ ಸೈತಿ ಪೋಯೇನೆ ತಾಯಿ ತಂದೆ. ಹಾ. ಅಂಚ ಕೇಂದಿ ಇಪ್ಪರೆ ಏಲ ಕುಕ್ಕುಲು ವಾಡುವೆ. ಎನ್ನನೆ ಸ್ವರ ನೀ ತೆಗೆತ್ತದೆ ನಾನ ವಿದ್ವಾಂಸ ಅಯ್ಯೋ ವಾವು ಬೋಡ. ಓಡ. ಹೌದೇನೆ ಅಂಚ. ಆರೆ ಸಂಗೀತ ವಿದ್ವಾಂಸ. ನಮಸ್ಕಾರ. ನಮಸ್ಕಾರ. ಯಾನ್ ಬೇರೋದೆ ಇರ್ತದ. ಹಾ. ಅವ್ರು ಭಯಂಕರ ವಿದ್ವಾಂಸ. ಏನು? ಹ? ಈ ಓಡೋಡ್ಬಿಡಿ ಏನ ಬೊಕ ದಾನಂದಿಯ. ಹಾ. ಬರಿ. ಅವು ಏರಿ. ಸಂಗೀತ ಸಂಗೀತ ಅವು ವಿದ್ವಾನ್. ಎಂಕ್ ಬುಜ್ಜಿ ಅಲ್ಪ ಹೋಯ್ತೆ ಗಾಲವಾಡ ಒಂದುಲ್ಲೆ ರಾಯನ ಕಾಯ್ತದೆ ಕೊನುಲಿ. ಗಾಯ್ತೇನೆ. ಸಂಗೀತ ಮಾತನಾಡತಿ. ನಿನ್ನ ಪುನಕ್ಕೂ ಆಡ್ರಣ ತಂಗಿಸಿ ಸಂಗೀತ. ಸಂಗೀತ ವಾಡುವೆ. ಸಂಗೀತ ವಿದ್ವಾಂಸರು ಭಯಂಕರ ಆರು ಕಲ್ತನೆ ಕಣ್ಣು ಕೈ ಕಾರು ಓಳೆಜ್ಜಿ. ಉತ್ತರಾದಿ ದಕ್ಷಿಣಾದಿ ಪೂರ್ವಾದಿ ಪಶ್ಚಿಮಾದಿ. ಮೂಲವ್ಯಾಧಿ. ಈ ರೆಂಚಿನ ವಾಸ್ತು ಹೌದಾ? ತಜ್ಞನ ಅತ್ತರ್ಥ. ಬೇರೆ ಓ ಮಾತೊಂದು ಓ ಮಾತೊಂದು. ಉತ್ತ ಓ- ಉತ್ತರಾದಿ ದಕ್ಷಿಣಾದಿ ಪೂರ್ವಾದಿ ಪಶ್ಚಿಮಾದಿ. ಮೂಲವ್ಯಾಧಿ. ಅವನಿಕ್ ಅವು ಇಂಚನೇ ಕುಲೊಂದು ಸಂಗೀತ ಮಲ್ತೇರು ಶುರು ಆಪುಂಡು ಅತಿ. ಓಡ. ಹೌದಾ? ಆ, ಎನ್ನೋ. ಅತ್ತೆ ಉಂದು ನಿಕ್ ಮಂಡೆ ಸಮಂಡೆ. ಉಂದು, ಉಂದೆ ಎಕ್ಕಡ್ ಸರಿ ಉಂದು. ಅಂಚತ್ತಿಗೆ ಓಕ. ಎಕ್ಕಡ್ ದಿಜ್ಜಿ ಯಾನು ಬೇತ ಆರು ಬೇತ ಬೊಬ್ಬೆ ಆಡೊಂದು ಈ ಮೂಲು ಪಟಂಗಾಡೊಂದು ಏದ ನೀ ನಮ್ಮಡ ಬಾತಿರ್ನು ಅಲ್ಪ ಕೇಳು. ಆ, ಅಣ್ಣ ಯಾನು ಇತ್ತೆ ಪೋಯಿನೆ ಉನಿಯಲೆ ಪೋಯಿನಿ ಪೋದು ಬನ್ನ ತೂಲು ತಡ. ನಿಕ್ಕು ಉಣ್ಯರ್ ಎಂಚಿನ ತಡೆ ಎಂಕ್ ಲೆಕ್ಕಂದಾಗ್ಲು ಬನ್ನಾಗ ಉಣ್ಯರ್ ಹೋಗ್ಬಿಡ ನಿಕ್ಲ ಇಲ್ಲ ಅಲ್ತ ಬನ್ನ ಬುತ್ತಿವನ ಆರ. ಎಂಕ್ ನಿಕ್ಲ್ ಬರ್ತನ ಗೊತ್ತಾಯ್ತೈತೆ ಅಂಚ. ಓಹೋ ಇಲ್ಲ ಕೊಡ್ದಾಯ್ಪ. ತೇ. ಮಗ ಪುಣ್ಯನ್ ಪತಾಯ್ದ. ಎಂಜಿನಕ್ಕೆ ಉಲೈಲೆಪ್ಪೆಲ್ಲ ಉಂಡೆ ಇಲ್ಲೇನೆ. ಎಂಕ್ಲ ಅಲ್ಪ ಕೋಳಿ ಮಗ ಪುನತ್ತಿ ನಿನ್ನೆಲ್ಲ ಅಂದೆ ಉಡಾಲಿ ಹೆಚ್ಚಿನ ಅವಸ್ಥೆ. ಅತ್ತು ಬುಕ್ಕ ಎನ್ನು ಕೋಲ್ದಾಗ ಪಟ್ಟಿ ಉಟ್ಟು ಉಟ್ಟು. ಓ ಪುಟ್ಟು. ಪುಟ್ಟು ಬದಿಯಾರ್ ಕಾಡು ಪುಟ್ಟತ್ತು ಇನ್ನು ಉತ್ತು ಓದೋಗ ಬಾರ್ನ. ಹುಟ್ಟು ಬದುಕು. ಅವು ಉತ್ತು ಬದುಕತ್ತು ಹುಟ್ಟು ಅಂದ್ಮೇಲೆ ಓದೋಗು ಬಾರ್ನ ಜಲ್ಲ ಜಲ್ಲ. ಅಲ್ಲ ಓಡೊಚ್ಚಿನ. ಹುಟ್ಟು. ಹಾ ಹಾ. ಹುಟ್ಟತ್ತು ಹುಟ್ಟು. ಹುಟ್ಟು. ಅಯ್ಯೋ ಛು ಛು ನಾನು ಇಂತ ಪಾತ್ಯ ಅಂತ ಒಂದು ದೂರ ದೂರ ಅಂತು ಓಡೋಡು ಇಡೀ ಬಿಚಾವದಲ್ಲ. ದೋಣಿ ದೂರ ಉಂಟು ಬಂತೆ, ಸಾಗಲಿ. ತೋಜುಜಿಂದು. ತೋಜು ಜಿಂದ ಗೊತ್ತುಂಡು ಅಣ್ಣ ಒಣಸಂಡ ಎಗಲೆ ಕಡಪ್ಪೆರೋ ಡೈರಿ. ಬೇಗ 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 ಬೇಗ. ಬೇಗ ಬಂಡ ಅಲ್ಲ ಓಟಕನ వచ్చి ಈ ಪೋಪರ. ದೋಣಿ ಸಾಗಲಿ ಮುಂದೆ ಹೋಗಲಿ ದೂರ ತೀರ ಮತೇರಲಿ. ಬೇರ್ನ ದೂರ ತೀರ ಓಡೆ ಗುರುವನ ಕೆರೆಕ. ಬೇರ್ನ ಬುದೆದ್ದಿಗೆ ಬಾಲಿ ಬಂಗ. ಬುಡಿತಿ ಮದಿ ಮೇತ ಜರಿಗೆ. ಅಂದ ಬುದೆದ್ದಿ ಮದಿ ಮಾತಿದ್ದೀರಾ? ಮದಿ ಮಾತ ಜಾರಿಗೆ. ಬೇರೆಗ. ಬುಡೆದಿ ಮದಿ ಮೇತ ಆದ ಬಾಲಿ ಬಂಗಾತಿ. ಬಂಗ ತಾರಿಲ್ಲ ಉಂಟಾಯಿರು. ಪಜ ಬಾಟ್ಲನ್ ಬನ್ನಾಗ ಬುದೆದ್ದಿ ಬೊಲ್ಪಾದ ಪಜ ಮತ್ತಿದ್ದು ಅಲ್ಪ ಬಲಿತದ್ದು ಕುಲೊಂದು ಇಪ್ಪೇರು. ಆತು ಬಿಡ್ತಾ ಉಂದ. ಅಂದ್ ಪಜೆ ಬುದುಪಾಯ ಬನ್ನಾಗ ಬೊಲ್ಪಾದಿ. ಒಂಜಿ ನಿದ್ರೆ ಆಪುಂಡ. ಅಂದ್ ಅವ ಅಂಚನೆ. ಚುಳ್ಳಕ. ಚುಲ್ಲಾಗೆ ಚುಲ್ಲಾನ ಮೂಲು ಸುದೆಕ್ ಮೈಪು ಚಂಚು ಬೋಲೆ. ಕ್ಷುಲ್ಲಕ, ನೀನು ಕ್ಷುಲ್ಲಕ. ಕ್ಷುಲ್ಲಕ ಮಲ್ಲ ಶಬ್ದ. ಚುಲ್ಲಾಗೆ ಚುಲ್ಲಾಗೆ. ಆರು ಬಂಟ ಬಾರಿ ತೆರಿನಾರು ಮಾರಾಯ, ಆರ್ನ ಶಬ್ದಳು ಪೂರ ಮಲ್ಲ ಮಲ್ಲ. ತೆಲಿನಕುಲು ಮೊತ್ತ ಇಂಚಾತಿ. ನಿನ್ನ ಲೆಕ್ಕಂತನ ಕ್ಷುಲ್ಲಕಗೆ ಸಂಗೀತದ ಜ್ಞಾನದಾನೆ ಗೊತ್ತುಂಡು. ಕತ್ತಿ ಬೆಲ್ಲುದೇ ಹುತ್ತ ಕಸ್ತೂರಿಯ ಪರಿಮಳವ, ತುತ್ತೆ ಬಲ್ಲೆಳೆ ಸುಗುಣ ದುರ್ಗುಣವೆನ್ನು. ಸುಚ್ಚಿದೆ ಆನಿ ಗೊತ್ತಿಲ್ಲ. ಆದಿ ನಿನ್ನ ತಿಗಲೇ ಬಿಟ್ಟಾರೆ ಏದಾತೆ. ತುತ್ತೆ ಒಂದೇಳಿ. ತೊತ್ತೆ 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 ಎಂದು ಪಂಡ ಪೊಣ್ಣುಲ್ ನೆಟ್ಟು ಶೀಲಕಳೆ ಒಂದು ಹಾಲು ತನ್ನನ್ನು ಮಲ್ತೊಂದಿಪ್ಪನಕಲೆಗೆ ತೊತ್ತೆ ಎಂದು ಮನ್ಪೇರು. ತೊತ್ತೆ. ಈ ರಾಗ ಅರ್ಥ ಕಲ್ಪಾವಣಿ. ತೊತ್ತೆ. ಪಂಡ ತೊಟ್ಟೆ. ಅಂಚಿನ ಅಂಚಿನ ತೊಟ್ಟೆ ಬೇತೆ. ಮೇರೆ, ವೇಶ್ಯರೆ. ಅಯ್ಯೋ. ಈರೆ ಮರ್ಲೇ ಇರಿ. ಅವು ಐತೆ ಅರ್ಥ. ಬೆಳ್ದುಂಡ ತೊತ್ತೆ. ಓ ಅನ್ನೇರೆ, ಈ ರಾಯನಿದ್ರೆ ಮರಿಯ ಎತ್ತರೊಡ್ಚಿ ಏನನ್ನು ಪುದರ್ ಪಲ್ಲೆ ಮಾರಪ್ಪಿ. ಮಾರೆ ಯಾವ? ಮಾರೇರೆ. ಮಾರೇರೆ ಅತ್ತೆ ಮಾರಿ ಮಾರ. ಮಾರೇರೆ. ಯಾವ ಮಾರಪ್ಪ. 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 ಮಲಪ್ಪ ಇಂಚನೆ ಬಂದು ಮಲಪ್ಪ. ಮಾರಪ್ಪ. ಮಲಪ್ಪ. ಮಾರಪ್ಪ. ಮಲಪ್ಪು ಮಲಪ್ಪು. ಮರಪ್ಪುಜಿ ಮರಪ್ಪುಜಿ ಪಲ್ಲೆ. ನಮ್ಮ ನಮ್ಮ ಈ ಸಂಗೀತದ ಜ್ಞಾನನು ಇಂಚಿನ ನಿರಕ್ಷರ ಕುಕ್ಷಿಲೆಗ್ ತೆರಿಪವು. ನಿರಕ್ಷರ? ಎಂಕೆ ಅರ್ಥ ಪುಜ ಅನ್ನೇರೆ, ಯಾನು ಒಂತಾನ್ಲ ಕಲ್ತದೆ, ಆಯಾಗ ದಲ ಕಲ್ಪನೆ ಎಂಚಿನ ಅರ್ಥ. ಅವೇ ಅವು ಕುಸ್ಕಿ ನಿರಕ್ಷರ ಬಂದಂಚಿನ. ಕುಕ್ಷಿ. ನಿಲಾಸ್ಕಲ ಕುಸ್ಕಿ ಕುಸ್ಕಿ. ಕುಸ್ಕಿ ಅತ್ತೆ. ಕುಮ್ಕಿಯ. ಕುಮ್ಕಿ ನಿಂಡ ಉಂಡು. ಅತ್ತೆ, ವೇಶ್ಯರೆ. ಕುಕ್ಷಿ ಮಾರಪ್ಪೆ ವಾಸೆ ಜನ ಮಾತ ಎಂಚಿನ ಬೇರೆದ ಅಲ್ಲೇ ಸಯ್ಯದ್. ಈರ್ನ ಉದ್ಯೋಗ ವೇಶ್ಯತ ಈರು. ಓ ಓ ಏಷ್ಯೆ. ಬುದ್ಧಿ ವೈಶ್ಯ. ವೈಶ್ಯ ವೈಶ್ಯ. ವೈಶ್ಯ ಐನೇ ಪನ್ನಯ್ಯ, ನಾವು ಐಕೊಂಚೂರು ಸಂಗೀತ ಸೇರ್ದಾನಗ ವೈಶ್ಯ ನಾವು ವೇಶ್ಯ. ಸಂಗೀತಡು ಅರ್ಥ ಅನರ್ಥಾಪುನು ಸನ್ನಿ ಹಿಡಿದು ಬರ ಬತ್ತ. ಪತ್ತೆ, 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 ಪತ್ತೆ. ಅవ్వంಡ ದಾಲ ಅಕ್ಷರ ಜ್ಞಾನ ಇಜ್ಜನ್ನೆ ಕುಕ್ಷಿ ದಾಲ ಕುಸ್ಕತ್ಯ ಕುಕ್ಷಿ ನಿರಕ್ಷರ ಕುಕ್ಷಿ. ಕುಕ್ಷಿ. ಕುಸ್ಕಿ. నేను మన నిಗ್ಲೇನ್ ಬುಟ್ಪದ ಬಂಡ್ರೋಪತೆ. ಪೋಯ. ಪೋಯ್. ಓಡೆ ಕೊಣಲ. ಓದ ಉಂಡ ತಲ್ಪ. ಓದ. ಕಾರ್ದಡೆ ಬರಡೆ. ಓ. ಎನ್ನ ಕಾರ್ದಡೆ ಬರಡೆ. ಕಾಲ್ ತಡೆ ಬಲ್ಪುಜಿ ಕಾಲು ಓದತದೆ ಬೋಪ್ನ. ಕಾರ್ ಓಡ ಎನ್ನ ಕಾರ್ದಡೆ ಬರಡೆ. ಅರ್ಜೆ ನೀರು ಕಾಪಾಡ್ತೀನಿ. ಬತ್ತನತೆ ಓದ ಓದ ಬತ್ತ ನನ್ನತೆ ಓದೋಗು ಬಲೆ. ಬ್ಯಾ ಓಡೋಡು ಓಡು ಕುಳ್ಳೋಡು. ಓಡೋಡು ಅಡೀಟು. ಅದಿತ್ತು ಕುಲ್ಲೆ ಪುಜಿ ಓದದ ಅದಿತ್ತು ಕುಲ್ಲೆ ಪುಜಿ. ಓಡೋಡು ಓಲ್ಕುಲ್ ಬಲೆ ಮಿತರ್ಲೆ. ಅಂಚತ್ತಿ ಆಯ್ತು ನಾಳೆ ಐದು ಇಪ್ಪಡತ. ಅದೇ. ನಾನು ಬರೀಟು ಕುಳ್ಳೋಡ ಅಂದೆ. ಅದೇ ಅವು ಒಂಜಿ ಅದೇ ಎನ್ನಲೆಕ್ಕಂತನ ಸಂಗೀತದ ವಿದ್ವಾಂಸಕ ಪ್ರಥಮ ಅದೇ. ಹಾ. ದಯಬಂಡ ಸಂಗೀತಕ್ಕೂ ಪ್ರಥಮ ಆದ್ಯತೆ ಅಂಚ ಅದು ಸುರುತ ಅದೆಟ್ಟಿ ಅನ್ಕುಲ್ಲೆ. ಯಾನು ಈ ಕುಳ್ಳೋಡ. ಇಲ್ಲ ಆಮೇಲೆ ಎತ್ತುಕೊಳ್ಳಿ. ಒಂದು ಅತ್ತಿಂಬ್ಯಾ ಎಂಚಿನ ಪುದರಿಂಚ. ಎನ್ನ ಪುದಾಲೆ. ಉದಾಲತ್ಯ ಉದಾಲೇರಿಗೆ. ಉದಲ್ ಬುಡ್ಚಿಂಗ್ಲಿ. ಪುದಾರ್ ಎಂಕೆ ಎಂಕೆ. ನಿಕ್ಕೆ ಕೇನ್ನ ಎಂಕ್ಲು. ఒక ಎಂಕ್ಲೇದೆ ಕಜಿಪುಗ. ನಿಕ್ಕೆ ಪುದರ್ ದೀತಿಜೀರಾ? ಜಿತ್ತೇರಿ ಎಂಕೆ. ಅವೇ ನಿಕ್ಕೆ ಮಾರ್ಯಾ. ಪುದರ್ ಎಂಕೆಂದ. ಎಂಕೆ ಅಚ್ಚಿ ಎಂಕೆ ಅಚ್ಚಿ ಎಂಕೆ ಎಂ ಕಪ್ಪೆ. ಎಂಕಪ್ಪಿನ್. ಇಲೆಗತ್ತಿ ಎಂಕಪ್ಪಿ. ಹಿರೇಗತ್ತಿಗೆ ಹಿರೇಗತ್ತಿಗೆ. ಎಂಕಪ್ಪಿ. ಎಂಕಪ್ಪಿ. ಇಲೆಗತ್ತಿ ಎಂಕಪ್ಪಿ. ಪುದರ್ ಎಂಕಪ್ಪಿಂದ. ಹಾ ಎಂಕಪ್ಪಿ. ಹಾ ಸಣ್ಣ. ಎಂಕಲ್ದಾರ್ ಜನ ಕುಲ್ಲಿ ಆತ. ಕುಲ್ಲಿ ಆತ. ಈ ಓಲ್ ಕುಲ್ವಾ? ಹಾ? ಈ ಓಲ್ ಕುಲ್ವಾ? ಏನು ನಿಕ್ಕ ನಾನು ಅದು ಕುಲ್ಲೆ. ನದಿತ್ತು. ನಾನು ಸಂಗೀತ ಒಂಚೂರು ಪಣ ಹೊಂದಿಪ್ಪೆ ಜಾಗ್ರತೆ ಮಾತ್ರ ಎನ್ನ ಮತ್ತೆ ಇರಿಂಚಿನಾಗ ಸಂಗೀತ ಕಲ್ಪಣ್ಣ ಓಟುಟ. ಸಂಗೀತ ಕಲ್ಪವರ ಐಕ್ಲೆ ನಿರಕ್ಷರ ಕುಕ್ಷಿಲೇ ಬರಂದು. ಅಂಚ ಅಂಚ ಅದು ಅಂಚ ದಯವು. ನೆತೆ ಕುಲು ನೆತೆ ಉಂಟು. ಓ. ನಿಕ್ ಇದು ದೆಟ್ಟಿ ಏತ್ ಸಂಪಾದನೆ ಅప్పుడు ಬ್ಯಾ. ಸಂಪಾದನೆ ದಾಲಜ್ಜಿ ಒಂತೆ ಜನ ಮತ ಕಡಿಮೆ ಎಂಕ್ಲೇಗ್ ದುಂಬು ಮತ ಎದ್ದೆ ಆಪೆದುನಿಗೆ ದುಂಬು ಎಂತ ಗೊತ್ತುಂಡು ದುಂಬು ಪೋನಗಲ ಎಂಕ್ಲೇಗ್ ಕದಪ್ಪುಗೆ ಒಂದು ವರ್ಷ ಇದ್ದು ಕದಪ್ಪುಗೆ ದುಂಬು. ಹಾ ಪದ್ರಾಡ್ ತಿಂಗಳು. ಆ ಪದ್ರ ತಿಂಗೊಲ್ಲ. ಅಪಗತಾನೆ ಅರ್ಧ. ಶಿವರಂಜಿನಿ ರಾಗ ಗೊತ್ತುಂಡ? ಶಿವರಂಜಿನಿ ರಾಗ. ఆయన ಒಂಜಿ ಕಡಪ್ಪುದ ಮುಗ್ಯಾಡು ಬೊಕ್ಕ ಶಿವರಂಜಿನಿ ನಡಿ. ಪಾತೆ ಮಗ ಲಾಗದಕ್ಕೇನೊಂದು. ಅರ್ಧತ್ತವೆ ಹೌದಾನೆಂಬ್ಯಾ ಬೊಕ್ಕ ಅರ್ಧ. ಅವು ಐದು ಬುಕ್ಕ ಸಿಲಿ ಗೊತ್ತುಂಡೆ ಸಿಲಿ. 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 ಗೊತ್ತು ಕತೆ ಗೊತ್ತಿದೆ ತುಳುನಾದ ಸಿಲಿ. ಹಾ ತುಳುನಾಡ ಸಿರಿದೇವಿ ತೋಲಯ. ಅವು ನಾಗ ತಮಿಳು ಅವತ್ತು. ಅಣ್ಣ ಆಯ್ ತುಳುನಾಡ ಸಿರಿದೇವಿನ ಕತೆ ಮನ್ಪಿನಿ. ಪಾಡ್ದಾನದ. ತುಳುನಾಡ ಸಿರಿ. ಆ, ಮತ್ತೆ ಅಪಗ ಆರು ಈ ಆರು- ಕತೆ ಎಂಕ್ಲೆ ಗೊತ್ತು ಅದಕ್ಕೆ ಓಟೆ ಬಿಡ್ಪನೆ. ಆರಪ್ಪಗ ಮಾಪುಕಲ ಸುದೆ ಕದಪ್ಪುನಗ. ಮಾಪುಕಲತ್ತಾವ ಮಾಪುಕಲ. ಮಾಪುಕಲ ಸುದೆ ಕದಪ್ಪು. ಮಾ ಭೂ ಭೂ ಭೂ, ಅಲ್ಲಿ ಬಾ ಬರ್ತದೆ, ಭೂ. ಬಾಬು. ಭೂ. ಬಾಬು. ಬಾಬು. ಬಾಬು ಬು. ಮಾ ಭೂ. ಬಾಬು. ನೋಡು, ಬಾಬುವ ಬೇಬಿಯ. ಆಹಾ. ಮಾ- ಬೇಬಿ ಅಲ್ಲ, ಮಾ ಬೇಬಿ ಭೂ, ಅಲ್ಲ. ಮಾ ಭೂ ಮಾ ಮಾ ಭೂ. ಬೇಬಿ. ಅವು ಬಾಬಾ B B baby, ಅವು ಬೇಬಿ ಪುರ ಅವು ಏನಲ್ಲ ಅಷ್ಟು ಮಾ. ಬಗಲ್ ಬಗಲ್. ಮಾಬು. ಮಾಪುಕಲ ಅಪ್ಪಗ ಅಲ್ಪ ತುದೆ ಕದಪ್ಪುನಗ ಓದದ ಕಲಿಯೇನು ಎಂಕಲ್ನ ದುಂಬುದಾಳೆ. ಆ ಆ ಆರ್ ಪನ್ನೆಗೆ ಕದಪೌಜಿನ್ ಕದಪೌಜಿ ಕದಪೌಜಿನ್ ಬನ್ನಕ್ಕೆ ಅಪ್ಪಗ ಆರ್ ಸಿಲಿಯಪ್ಪೆ ಸಾಪಗೊನ್ನೆ ನಿಕ್ ಆರ್ ಬುಕ್ಕ ಇಲೆ ಪಾದ್ದು ಬಾಲೆದ ಇಲೆ ಪಾದ್ದು ಕದತ್ನೆ, ಬಾಲೆದ ಇಲೆ ಪಾದ್ದು ಕದತ್ನೆ. ಬಾಲೆದ ಇಲ್ಲ ಅತ್ಯ. ಬಾಲೆ ಬಾಲೆದ ಪಂದು ಬಲ್ಪು. ಒಂಜಿ ಪೊಣ್ಣು ಗೊಂಜಿ ಬಾಲೆದ ಬಾರದಿರ ಚಕ್ಕ. ಏ, ಓ, ಬಾಲೆದ ಪಂದು. ಬೇರೆ ಬೇರೆ ಮಾರ್ರೆ. ಬಾಲೆದ ಪಂದು. ಅಯ್ಯೋ ದೇವರೇ, ಎಂಚಿನ ಬಾಲೆದ ಪಂದು ಬೊನ್ಯದ ಬಲ್ಪು, ಬಾಲೆದ ಬೊನ್ಯದ ಪಂದು. ಅಯ್ಯೋ. ಬಾರೆದ ಪಂದು ಅವು ಬಾಲೆದ ಕತೆ ಪಂದು. ಈ ಅತ್ತ ಓ ಮರ್ಲ ಈ ಕತೆ ಏರೆಗೆ ಎಂಕು ಅನ್ಪುನ ಅರೆ ಅನ್ಪುನ. ಇಲ್ದ. ಎನ್ನ ವಿಷಯ ಬಡ್ಚಿ ಬೇರೆ ಈರ್ ನನ್ನ ಪಾತ್ರಲೆ ಎನ್ನ ಬಡ್ಚಿ. ಅಪ್ಪಗ ಅಪ್ಪಗ ದಾಲ ಎಂಕ್ಲೆ ದಾಲ ಗೊತ್ತು ಜಿಂದಿನ್ನೇನೆ. ಅಪ್ಪಗ ಕದಪ್ಪ ನಿಕ್ ಬೆಚ್ಚು ಸಾಪಗೊಂದಿಗೆ. ನಾನು ಆಜಿ ತಿಂಗಳು ಕದಪ್ಪು, ಆಜಿ ತಿಂಗಳು ಓದೊಂದೆತ್ತು ಮಿತ್ತು ಬಾದೋದು ನಿಕ್ಲು. ಚಂದವು. ಆ. ಸಿರಿ ಮಣ್ ಪನ್ಪಿನೆಗೆ ಆ. ಯಾನ್ ಸತ್ಯೊಡೆ ಪುಟ್ಟುನಾൾ ಅಂದುಂಡ. ಮಿತ್ತುದ ನೀರು ಮಿತ್ತುಗಾವಡು, ತಿರ್ತುದ ನೀರು ತಿರ್ತುಗಾವಡು ಬಂಡದು. ಬಾರೆ ನೀರು ಬಾಲಿನ ಜುಪಡಾದ ಓಡ ಈರೆಡ್ ಆಯರೆ ದಾಂಟಾಳಿಗೆ. ಪೂಂಜಿಗೆ. ಅಪಗ ಐವತ್ತು ಕಾರ್ಗಡ್ಡವರು. ಆ, ಆ. ಈ ಕತೆ ಎಂಕು ಅನ್ಪುಂಡ. ಅಂಚ ಐದು ಬುಕ್ಕ ಎಂಕ್ಲ ಆ ಎಂಕ್ಲೆಲ್ಲ ಮಂದಾರ್ತಿ ಮಂತಾಲತಿ. ಹಾ? ಮಂದಾರ್ತಿ ಮಂತ ಎಂಕ್ಲ. ಎಂಚ ಅಲ್ತದೆ? ಅವು ಹೆಚ್ಚಿದಂದ ಬಕ್ಲ ಇದ್ದಿದ ದುಂಬು ಪೋನಗ ಮಾತ್ರ ದುಡ್ಡು ತೊಂದು ಬಣ್ಣ ದುಡ್ಡು ತೊಂದು. ಇಜ್ಜೆ, ಒಂಜಿ ಕಡಪು. ಇತ್ತ ಪೋನಗಲ್ ಇತ್ತ ಬಣ್ಣಗಲ್ ಇತ್ತೊಂದು ಒಂಜಿ ವರ್ಷ ರಾಜ್ಯ ತಿಂಗಳು ಮಲ್ಪ ಆತ ದಾಖಲೆ ಲೆಕ್ಕ. ಅಲ್ಲ. ಹೌದು. ಏನ್ ಲೆಕ್ಕ? ಆತ ದಾಖಲೆ ಲೆಕ್ಕ. ನಿಕ್ಕ ಆಟದಾಗಲ ಸುದ್ದಿ, ಆಟದಾಗಲ ಅಂಚಾನ ಪಾಪ ಆಂಜಿ ತಿಂಗಳು ಬುಕ್ಕ ಇದೆಟ್ಟ ಅವಲ ಮರಿ ಹೇಳ್ದೆ ಅಂಚೆ ಬೊಕ್ಕ ದೇತು ಒಂಜಿ ಅಗಲ ಬದುಕೋಚ. ಮಂಚ. ವೇಶ್ಯರೇ. ಎಂಚಿನಿ. ಇಂಚಿನ ಒಂಜಿ ಅವ. ಅವು ಅಂದ ಅಲ್ಲಿ ಬಂತು ನಾವು ಅದು ಯಾಕದು ದುಃಖ ಬಂತು ಅವು ದಾರಿ ಅವು. ತುಳುನಾಡ ಸಿರಿಯ ಕತೆ ನಮಗೆ ಹೇಳುದೈವ. ಅದೇ ನೀರು ಮಾರಪ್ಪ ಅನ್ವಲ್ಲಿ ನಾನು ಆಯನಿದ್ರೆ ನಾನು ನಾದ వచ్చిಂది. ಅಲ್ಲ, ನಿಮ್ಮನ್ನು ನೋಡುವ ಈರು ಸಂಗೀತ ನಾದ, ಸಂಗೀತ ನಾದ ಅದಿಪ್ಪು ಅಂಡ್ ಆಯನಿದ್ರೆ ಏನನ್ನ ನಾದ వచ్చి ವರ್ಣದ ದರ್ಪಣದಲ್ಲಿ. ಅಂದಿದ್ದಾಯೆ. ವರ್ಣದಲ್ಲಿ ಮೇಲೇನೆ. ಎಂಚಿನ. ವರ್ಣದಲ್ಲಿ ಮೇಲೇನಿಪ. ಇತ್ತ ಯಾಕದು ಕೆಂದ ಕೆಲವು ಮತ ಕೇನೊಂದುಲ್ಲ, ಅವು ಗೊತ್ತುಂದ ಲಾಗ ಗೊತ್ತುಂದ. ಜಲ. ನಿನಗೆ ಮೇಘಮುಲ್ಲಾರ ರಾಗ ಗೊತ್ತುಂಟಾ? ಆಯ್. ಮೇಘಮುಲ್ಲಾರ. ಮೇಘ ಮುಲ್ಲಾರ ಗೊತ್ತುಜ್ಜಿ, ಮುಲ್ಲಾಯನ. ಮೇಘ ಮೇಘ ಮುಲ್ಲಾರ. ಗೊತ್ತುಜ್ಜಿ. ಮುಳ್ಳ ಮೂಲಾರ ಪಟ್ನ ಗೊತ್ತುಂಡ? ಮುಲಾರ ಪತ್ನ ಗೊತ್ತುಂದು, ಓ ಮುಲ್ಪಾತೆ ಕುಪ್ಪೆ ಯಾವ್ದು. ಮೇಘಮುಲ್ಲಾರ ರಾಗ ಗೊತ್ತುಂಡ? ಶಿವರಂಜಿನಿ. ಗೊತ್ತುಜ್ಜಿ. ನೀನ್ ದಾಯ ನಿಕುಲು ಪುಟ್ಟುದು ಸೈದಾರ್ ಮಾರೆ. ಪುಟ್ಟುದಿನ ಮಾತ್ರ ತಿ ಸೈದು ಜತಿ. ಅದನ್ನ ಪುಟ್ಟುದು ದಾಯ ಸೈದಾರ್ ಅಂತ ಜ್ಞಾನ. ಸೈಜಾರ್. ಸಂಗೀತ ಸಂಗೀತದ ಜ್ಞಾನ ಇಜ್ಜಿ. ಸೈಜಾರ್. ಸೈಬರ್ ಅತ್ಯ. ಸೈಜಾರ್. ಸೈದರ್. ಹಾ ಹಾ. ಸೈತರ್. ಸೈತಾರ್. ಆಯ್, ಒಂಜಿ ಆಯ್. ಸಂಗೀತ ಗೊತ್ತಿಜ್ಜಿ, ಗಾನ ಗಾನದ ಬಗ್ಗೆ ಒಂಜಿ ಗಾನ ಗೊತ್ತುಂಡು, ಆ ಗೊತ್ತುಂಡು. ಕೊಪ್ಪಳ ಕೊಂಡು ತಾಳೆ ಗಣ ಪಾವತಿ. ಓ ದೇವರೇ, ಗಾನ ಕೊರ್ಪುಣ ಗಾನ ತುಂಬ್ಯ. ಸಂಗೀತ. ಗಾನ ಪದ ಪದ ಒಂಜಿ ಸಂಗೀತ ಬಡ್ಚಿ, ವೇದ ಗೊತ್ತುಂಡ? ಅವು ಏತೋ ಗೊತ್ತುಂಡು. ವಾ ವೇದ? ಅವು ಎನ್ನ ಅಮ್ಮೆಲ್ಲ ಬುಕ್ಕದೋದಿದ್ದಿ. ಆಯ್ತು ಓ. ವೇದ ಶಾಸ್ತ್ರ ಪುರಾಣ ಇತಿಹಾಸ ಮೀಮಾಂಸಾ. ಹಾ, ಗೊತ್ತುಂಡು, ಮೀನು ಮಾಸ ಅಂತ ಗೊತ್ತುಂಡು. ಅವು ಮಧ್ಯಾಹ್ನದ ಅಂದ ಅವು ಮತ ಗೊತ್ತುಂಡು. ಅವು ಗೊತ್ತುಂಡು. ಮೀನ್ದು ಮತ. ಮೀನಿದು ಉಂಡು ಮತ, ಮೀನದು ಸುಮಾರು ಉಂಡು. ಈ ರೆಗ್ಲ ಬುಕ್ಕ. ಆ ಜನ ಬಾಯಿಡ್ ಪಾತೆರ್ ಪವನ ಪೊಕ್ಕಡೆ ಹಂಚಿದಿರುಗುದು ಕುಳು ಮರ್ಲಿರ್ಲ. ಎಂತ ವೇಷ್ಯ ಅವ್ರೆ ನೀವು, ಹಾಗೆ ಮಾಡಬಾರ್ದು. ಎಂಚಿನಿ. ಸಂಗೀತ ಗೊತ್ತಿಜ್ಜಿ? ಸಂಗೀತ ಇಜ್ಜಿ. ವೇದಶಾಸ್ತ್ರ ಗೊತ್ತಿಜ್ಜಿ? ಇಜ್ಜಿ. ಪುರಾಣ ಗೊತ್ತುಂಡ? ಪುರಾಣದು ಓವು ಬೇರೆ. ನಿಕ್ಕೋ ಗೊತ್ತುಂಡು, ಎಂಕೋ ಒಂದು ಕೇನೊಡ್ಚಿ ಎನ್ನ ಇಲ್ಲ ತೋತಾನೆ ಆನಿಕ್ ಆ ಬೊಕ. ಇಲ್ಲೇ ತೋತಾನೆ. ಎನ್ನ ಇಲ್ಲ ಗ್ರಂಥನೆ ಉಂಡು. ಪುರಾಣ ಓವು ಮಾತೊಂದು ಬೇರೆ. ಪುರಾಣಡು ದಶರಥಿ ಚಕ್ರವರ್ತಿ ದಶರಥನ ಗುರ್ತೊಂಡ? ಇಜ್ಜಿ. ಓ ಈ ರಾಮಾಯಣನ ಕಥೆ ಅನ್ಪಿನಿ. ರಾಮಾಯಣತ್ತಿ, ರಾಮಾಯಣದ ಕಥೆ ಈರ್ಲ ಪೂರ ಯಾರು ಸರಿ. ಫೋನಾಗ ತದಾತ್ ನಲ್ವತ್ತು ಪೋತೇರಿ. ದಶರಥ ಆಯಗ ಒಂಜಿ ದುಂಬೊಂಜಿ ಪುದರುಂಡು ಎಂಜಿನ ಕಟುವಂಗಿ. ಹಾ ಹಾ. ಹಾ. ವಾಂಗಿ. ಕಟುವಂಗಿ, ಕಟುವಂಗಿ. ತುಂಡುಗೈತಲ್ಲ ಬುಕ್ಕ. ಕತ್ತಂಗಿ. ಕಟುವಂಗಿ. ಕಟುವಂಗಿ. ಕಟುವಂಗಿ ಎಂದು ಇಪ್ಪುಡು ಆಯಗ ದಶರಥ ಎಂದು ಪುದರ್ ಬತ್ತಂದಾಯ ಗೊತ್ತುಂಡ? ಪತ್ತು ದಿಕ್ಕು ಒಂಜೇ ಪೊರ್ತುಡು ರತನ ರಾಪಾದು ರಕ್ಕಸೆರಡ ಲಡಾಯಿ ಮಲ್ತದು ಸ್ವರ್ಗಲೋಕನ ಗೆಂದದು ಕೊರನೆಡ್ದಾರ ಆಗ ದಶರಥ ಎಂದು ಬುದಾರ ఆయన ನಿಜವಾದ ದುಂಬುದ ಬುದಾರ ಕಟ್ವಂಗಿ ಎಂದು ಗೊತ್ತುಂಡ? ಪರಶುರಾಮನ ಗುರ್ತುಂಡ? ಪರಶುರಾಮನ ಗೊತ್ತುಜಿ. ಗೊತ್ತಿಜಿ? ಗೊತ್ತುಜಿ. ಕಾರ್ಕಳದ ಪರಶುರಾಮಿ ಪರಶುರಾಮ ಒಂದು ಪುರಾಣ ಅಂದುಲ ಭಾರ್ಗವರಾಮ 21 ಸರ್ತಿ ಒಂಜಿರಡು ಸರ್ತಿ ಹತ್ತು 21 ಸರ್ತಿ ಭೂ ಪ್ರದಕ್ಷಿಣೆಯಂ ಗೈರು ಕ್ಷತ್ರಿಯರಂ ಶಿರಚ್ಛೇದವಂ ಮಾಡಿ ಬ್ರಾಹ್ಮಣರಿಗೆ ಗೋ ದಾನವನ್ನು ಕೊಟ್ಟ ಈ ಭೂಮಿಯ ಭಾರ್ಗವ. ಅವಾಗ ಈಲೋರುತ್ತಾರೆ ಈಲೋರುತ್ತಾರೆ ಬೇರೆ ಈಲೆಂದಾನೆ ಬುದ್ಧಿ ಏಪದ ಅವು ಏಪದ ತುಂಬುದಾನ ಮನ್ವಂತರ ಏಪ ನಮ್ಮ ಈ ಮನ್ವಂತರ ನಿನ್ನ ಲೆಕ್ಕೊಡು ಪರಶುರಾಮರು ಬೇರೆ ಎಲ್ಲ ತಾರೆ ಕಡ್ಕೊಂಡಿತ್ತೆ ಅಂತ ಅತ್ತು ಬೇರೆ ತೂಯಿ ಲೆಕ್ಕ ಬಂದ್ ಪೇರ 21 ಸರ್ತಿ ಕತ್ತೆ ವಿದ್ವಾಂಸರು ಬಂದ ಕಥೆಯನ್ನು ಕಣ್ಣಿಗೆ ಕಟ್ಟದು ಕೊಡ್ಲೆ ಐನೂರ ಮತ್ಸ್ಯವರಾಹ ಕೂರ್ಮಶ್ಚ ನಾರಸಿಂಹಸ್ಯ ವಾಮನ ಭಾರ್ಗವ ರಾಮಕೃಷ್ಣಂಚ ಅಂಚ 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 ಬುಕ್ಕ ಐದು ಬುಕ್ಕ ರಾಮಾಯಣ ಬುಕ್ಕ ಬೇತೆ ಅತ್ತೆ ರಾಮಾಯಣ ಬುಕ್ಕ ಬೇತೆ ಮಹಾಭಾರತ ಗೊತ್ತು ನನಗೆ. ಮಹಾಭಾರತ ಮಜಾ ಭಾರತ ಗೊತ್ತು ಮಜಾ ಭಾರತ ಅತ್ತಿ ಆ ಜನ ಬೇತೆ ಬಂದಿನಿ ಮಹಾಭಾರತ ಮಹಾಭಾರತ ಮಹಾಭಾರತಡು ಒರಿತೆ ಗೊತ್ತುಂಡ ಒರಿಯತ್ತಪ್ಪ ಐನ್ ಜನ ಇತ್ತೀರಿ ಪಾಂಡವರು ಬುಕ್ಕ ಕೌರವರು ಅನ್ನ ಇಲ್ಲ ಏನೊಂಜಿ ಸೀದಕ್ಕೆ ಇಲ್ಲಿ ಎಂದ ಮಹಾಭಾರತ ಗೊತ್ತು ನಾನು ಬಂದ್ಬಿಡುತ್ತೆ. ಮಹಾಭಾರತ ಬಲೇನ ಅಲಿಯರನ್ನ ಮಹಾಭಾರತ ಬರೇನ ಬೇರೆ ಆರು ಏರನ್ನ ಏಳ್ನ ಮಗೆಯಾರು ಆರು ಸತ್ಯವತಿ ನಮಗೆ ಆ ಸತ್ಯವತಿ ಬಂದ ಏರನ್ನ ಸತ್ಯವತಿ ವಣ್ಣ ಮರಕಲ್ದಿ ಉಣ್ಣು ಅಂದು ಅವು ಏರನ್ನ ಒಡನಡಪ ಅವನಂಚೇತನ ಎನ್ನಲ ಬೇಲೆ ಅವು ಅವೇ ಇಲ್ಲಿ ಎಂಕಲ್ದ ಬರ್ತದೆ ಎಂಕಲ್ದ ಕುಟುಂಬದ ಕಥೆ ಕೇನು ಮನಿ ಪಂದೆ ಕುಳ್ಳು ಕುಳ್ಳು ಸತ್ಯವತಿ ನಿಖಲ ಕುಟುಂಬನ ಒಡನಡಪ ಒಂದು ಇತ್ತನಾರತೆ ಎಂಕಲ್ನ ಬೇಲೆ ಒಂಜಿ ನಿಕಾಲ ಇಂಚಿನ ಊರ್ನು ಮರೆ ಅಲ್ಲಿ ಎಂಚಿನ ಅವಚ್ಚಿ ಇಲ್ಲಿ ಇತ್ತು ಪ್ರಶ್ನೆ ಮತ್ತೆ ಎಂದ ಕೇಂದ್ರತೆ ಯಾನು ಇಲ್ಲೊಂಜಿ ಲಡಮೂಜಿ ಪ್ರಶ್ನೆ ಕೇನೋಡ ಅಡ್ಡ ಮೂಜಿ ಏನದ ಪದಿಮೂಜಿಗೆ ಸುಲಭದ ನಿಖಲ ಬಂಗಾದತ್ತು ಸುಲಭದ ಒಂಜಿ ವಿಷಯ ಪನೋಡಾನು ಇಂದ ಕಾಶಿಡ್ ಬದರಿಡ್ ಕೇದಾರನಾಥಾಡು ಪ್ರಖಂಡ ಪಂಡಿತರ್ನ ನಡುಟು ಸಂಗೀತವಾದ ಸಂಗೀತದ ಒಂಜಿ ಮಂಡನೆಯನ್ನು ಮಲ್ತದು ಸಂಗೀತದ ಬಗ್ಗೆ ತರ್ಕಶಾಸ್ತ್ರೋಡು ಮಂಡನೆಯನ್ನು ಮಲ್ತದು ಅಕ್ಲೇನು ಪೂರ ಗೆಂದದು ಈ ಬಲೆ ಕೇದಾರನಾಥಾಡು ಬಾರ್ದ ನೆಂಕ್ ಗೊತ್ತಾಣತ ಎಂದತ್ತ ಸುಮಾರು ಮಲ್ಲ ಮಲ್ಲ ಕೇಂದ್ರ ತೇನೊಂಜಿ ಎಲ್ಲೆಲ್ಲ ರಟ್ಟು ಮುಚ್ಚಿ ಪ್ರಶ್ನೆಗೆ ಉತ್ತರ ಕೊಲ್ಪಲ್ಲ ಕೇನು ಮೆನ್ನ ಕೇನು ಈಗೇನು ಒಂಜಿ ಇಮಾನುಡು 500 ಇಟ್ಟಿಗೆ ಕೊಣ ಒಂದು ಇಪ್ಪು ಒಂಜಿ ಇಟ್ಟಿಗೆ ತಿರ್ತು ಉಂಡ ಏತು ಒಲಿ ಉಂಡು ಒಂಜಿ ಈತ ಮಲ್ಲ ಸಂಗೀತ ವಿದ್ವಾಂಸರ ಕೇಳಿನ ಪ್ರಶ್ನೆ ನಾವು ಮುಖ ಎಂದ ಓದ ಕೊನಪ್ಪನ ಇರು ಮಲ್ಲ ಮಲ್ಲ ಮೀಸ್ ಮೀನು ಗೊತ್ತುನ ಮಾಸ ಗೊತ್ತುನ ಕೇನ ಆಯನ ಮಟ್ಟುಡ ಆಯ್ಕೆನ್ನು ಸರಿ ಈರು ಮಲ್ಲೆ ಮಲ್ಲೆಲಿ ಕೇಂದ್ರ 500 ಒಂಜಿ ಇಟ್ಟಿಗೆ ತೀರ್ಥಪೂರ್ಣ 499 99 ಒಂದು ಅಣ್ಣ ಒಂಜಿ ಆನೆನು ಕೊನೋದು ಪೆಟ್ಟಿಗೆ ಎಂತ ಬಾಡೋಲಿ ಏಯ್ ಸಬ್ಬಾಸ್ ಆನೆನು ಪೆಟ್ಟಿಗೆ ಬಾಡ್ರ ಅಪ್ಪಡ ಎಂತ ಬಾಡೋಲಿ ಆನೆನು ಕೊನಪ್ಪನ ಬಾಡ್ನು ಮತ್ತೆ ಮುಚ್ಚಲ್ ದೆಪ್ಪುನ ಆನೆನು ಪಾಡ್ನು ಆಟ ಮುಗಿಂದ ಇಜ್ಜಿ ನನ್ನಲ್ಲ ಒಂಜಿ ಜಿಲಾಪೆನು ಕೊನೋದು ಪೆಟ್ಟಿಗೆ ಎಂತ ಬಾಡೋಲಿ ಐಕು ಉದ್ದದ ಪೆಟ್ಟಿಗೆ ಅಲ್ಪ ಆನೆನು ಪಾಡ್ಲೇಕನಿ ಕೊನಪ್ಪನ ಪಾಡ್ನು ಬಾಕಿಲ್ ದೆಪ್ಪುನು ಜಿರಾಪೆನು ಪಾಡ್ನು ಅತ್ತೆ ಬಾಕಿಲ್ ದೆತ್ತದ ಆನೆನು ದೆಪ್ಪುನು ಜಿಲಾಪೆನು ಪಾಡ್ನು ನಾವು ಎಲ್ಲೇ ಬೇಕಿಗೆ ಸಂಗೀತ ವಿದ್ವಾಂಸರ ಕೇಳಿನ ಪ್ರಶ್ನೆನೇ ಒಂದು ಎಡ್ಡೆಂಟು ಎಡ್ಡೆಂಟು ಹೆಚ್ಚಿನ ಸಾವ ಎಡ್ಡೆಪ್ಪುನ ಪ್ರಾಣಿ ಪ್ರಾಣಿ ಸಂಗ್ರಹಾಲಯ ಯಾನೆಂಜ ಪ್ರಾಣಿ ಪ್ರಪಂಚದ ಸಂಗೀತ ಪ್ರಪಂಚದ ನಾನೊಂದು ಈ ಮರ ಉರುಡೆ ಇಪ್ಪುಣತ್ತ ಪಿಕ್ಕುಲೋಡತ್ತ ನನ್ನೊಂಜಿ ಕೇನದ ಒಂಜಿ ಮಲ್ಲ ಕಾಡು ಇಪ್ಪುನು ಬೇರೆ ಆಯ್ತು ಕಾಡು ದಿಂಜ ಪಿಲಿಕುಲು ಉಪ್ಪ ಅಪ್ಪಗ ಆ ಕಾಟು ಎಂಬೇರು ನಮ್ಮೇಲೆ ಪೋ ಒಂದು ಉಪ್ಪು ಎನ್ನ ಅಮ್ಮೇರು ಸುದ್ದಿ ಅತ್ತನೆ ಆಗತ್ತೆ ಈರೆಗೆ ಅಮ್ಮೆಜ್ಜ ಅಪ್ಪಗ ಬೇರೆ ನಮ್ಮೇಲೆ ಎನ್ನ ಅಮ್ಮೇರು ತೀರ್ಬೋದಾತನೆ ಮಾಡಿ ಈ ಬೇರೆ ನಮ್ಮೇಲೆ ಎನ್ನಮ್ಮೇರು ಪಿಲಿತೆದುರು ಎನ್ನಮ್ಮೆ ಪಿಲಿತೆದುರು ಪೋಪುನ ಎನ್ನಮ್ಮೆ ಪಿಲಿತೆದುರು ಅವು ಮಲ್ಲ ಮಲ್ಲ ಪ್ರಾಣಿ ದೆದುರು ಎನ್ನಮ್ಮೆ ಮಾತ್ರ ಪಾರಪ್ಪ ಎನ್ನಮ್ಮೆ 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 ಮಲ್ಲ ಕಾಡು ಮಲ್ಲ ಕಾಡು ಮಲ್ಲ ಕಾಟದ ಒಂಜಿ ಸಿಂಹಪ್ಪುಂದು ಮಲ್ಲ ಮಲ್ಲ ಕಾಡ ಮುಲ್ಲ ಕಾಡ ನಿನ್ನ ಅಮ್ಮನ ಕಾಡು ಪನಡ ಮುಲ್ಲ ಕಾಡು ಕಾವುದಲ್ಪ ಮುಲ್ಲ ಕಾಡು ಮಲ್ಲ ಕಾಡು ಕಾಡು ಒಂಜಿ ಸಿಂಹ ಇಪ್ಪುಂಡು ಸಿಂಹ ಒಂಜಿ ಆಚೆ ವೈಭವ ಮಲ್ಪ ಒಂದು ಉಪ್ಪುಂಡು ಸಿಂಹದ ಬೋಧಬೋಧ ಕಾರ್ಯಕ್ರಮ ದಿಕ್ಕಿನ ಹಾಸ್ಯ ವೈಭವನ ಸಿಂಹ ಎಂಚಿನ ಹಾಸ್ಯ ವೈಭವ ಐಕೊಂಜಿ ಎನ್ನ ಸಂಗೀತ ಅವು ಏರ್ನ ಕಾರ್ಯಕ್ರಮ ಅಂದೆನ ಕೋಡಪದವನ್ನ ಸಾರಿ ಸಾರತ್ತಿ ಅಮ್ಮ ಗೊತ್ತುಜಿ. ಆಸೆ ಬಾಬಾ. ಆಚೆ ಬಾ. ಐಕೊಂಜಿ ಎನ್ನ ಸಂಗೀತ ಕಾರ್ಯಕ್ರಮ ದೀತೋಲಿಯ ಮಾರೆ. ಇಜ್ಜಿ, ಅವು ಇಲ್ಲಿ ದುಡ್ಡು ಹೆಚ್ಚ ಅನ್ಪಾರ್ಗೆ. ಈರ್ನ ಗುರ್ತ ಇಜ್ಜಾನಿಗೆ ಸಿಂಹ. ಮಲ್ಲೆ ಮಲ್ಲೆ ಮಲ್ಬಾರ್ದು, ಮಲ್ಬಾರ್ದು. ಅಂಚ ಅಪಗ ಸಿಂಹ ಅಲ್ಪ ಕಾರ್ಯಕ್ರಮ ಮಲ್ಪ ಒಂದು ಪುಂಡು ಮಾತ ಮುರ್ಕೊಲ್ಲ ನೆಕ್ಕು ಪೋಪ ಕಾರ್ಯಕ್ರಮಗು ಒಂಜಿ ಮುಲ್ಕ ಪೋಪುಜಿ ಓವು ಪೆತ್ತ ದಯೆ ಪಿಲಿತೆದುರು ಪೋಂಡ ಅಂಕ ಅತ್ತೆ ಅತ್ತೆ. ಅತ್ತು. ಸಿಂಹದ ಕಾರ್ಯಕ್ರಮ ಮಾತಾವಪ್ಪ. ಆ, ಏ, ಹೆಂಗ್ ಗೊತ್ತದು, ಹೆಂಗ್ ಗೊತ್ತದು? ನಾಯಿ ನಾಯಿ. ಅತ್ತೆ. ನಾಯಿ. ಅತ್ತೆ. ನಾಯಿ. ಅತ್ತೆ. ನಾಯಿ. ಅತ್ತೆ. ನಾಯಿ. ಒಂಜಿ ಪ್ರಾಣಿ ಒಪ್ಪುಜ. ಏ, ನಾಯಿ. ನಾಯಿ ಪೋಪುಜಿ ಒಂಜಿ. ನಾಯಿ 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 ಎನ್ನ ಇಲ್ಲಲ್ಲುಂಡು ಅಂಚಾದ ಅವು. ಇಲ್ಲ ಇಲ್ಲದನ್ನ ಇಲ್ಲಲ್ಲಿ ಮಾತ್ರ ನಾಯಿಪುನು. ಛೆ. ಅವತ್ತು ಬೊಕ. ಜಿಲಾಪೆ. ಹೌದಾ ಒಪ್ಪುಜಿ? ಅವು ಪೆಟ್ಟಿಗೆ ದೊಲ ಇಂದು ಪೋಪು ನಿಂಚ. ಇದು ಎಕರ್ದ ಪೆಟ್ಟಿಗೆ ಇರ್ಲಿ. ಇವರ ಪೆಟ್ಟಿಗೆ ಹಿಡ್ದು ಬಿದಾಯಿ ಬಲ ಮಾರೆ ಸಾವು. ಆಂದ ಆಂದ ಬುದ್ಲೆ ಅಪಗ ಸೈಯಾದೆ ಇಲ್ಲಿ ನಮ್ಮ ಮೇಲೆ ಅಲ್ಪ ಕಾದದೆ ಪೋಂದು ಉಪ್ಪೇರು ದಿಂಜ ಪಿಲಿಕುಲು ಕಾದು ಇಲ್ಲಿ ನಮ್ಮ ಮೇಲೆ ಪೋಂದು ಉಪ್ಪೇರು ಪಿಲಿಕುಲು ಇಲ್ಲಿ ನಮ್ಮ ಮೇಲೆ ದಾಲ ಮಲ್ಪುಜ ದಯೆ. ಎನ್ನಮ್ಮೆರಿ ಈತ ಮಲ್ಲ ಸಂಗೀತ ವಿದ್ವಾಂಸ ನಮ್ಮೆ ಎಂದು ಗೊತ್ತಾದ ಪಿಲಿಕುಲು ವಿದ್ವಾಂಸರೇ ಪಿಲಿಕುಲು ಇರ್ನ ಕುಟುಂಬದವ ಶಿವ ವಿದ್ವಾಂಸ ಎಂದು ಈರ್ನ ಗುರ್ತೊಂಡ ಈಗ ಹೆಂಗೊತ್ತಾನೆ? ಬಹುಶಃ ಇಂಚ. ಇಂಚ. ನರಮ್ಮನೆ ಮಾಸ ಪಿಲಿ ತಿನ್ ಪೂಜಿ ತೋಜು. ಅಂಚತ್ ಇತೆ ಈ ಹುಚ್ಚುಂಡತ ಹುಚ್ಚು ನಮ್ಮ ಕೈಟೊಳ್ಳ ಗೌಡ ರೇಖೆ ಇತ್ತದ. ಗೌಡ ರೇಖೆ ಅತ್ತಿ ಗರುಡ ರೇಖೆ. ಅವೇ. ಈ ಜನಲ ಪೂರ ಸರಿ ಇದ್ಯಾ ಈ ವೇಶ್ಯ ಲೆಕ್ಕ ಪಾತ್ರ. ಹೆಚ್ಚು ಪಟ್ಟ ಇಲ್ಲ. ವೇಶ್ಯರ ಲೆಕ್ಕ ವರ್ತನೆ ಮಾಡ್ಬೋದು. ಗರುಡ ರೇಖೆ ಇತ್ತದ ಹುಚ್ಚು ನಂಗೆ ದಾಳ ಆಲ್ಪುಜಿ ಇಂಚ ಮಲ್ತರ ಸೀದಾ ಹೋಗುದು. ಅಂಚ ನಿಂಬೇರ್ ನಮ್ಮೇರ್ಡ ಪಿಲಿ ರೇಖೆ ಇತ್ತದ. ಅತ್ತೆ ಅತ್ತೆ. ಬೊಕ. ಸೋತೆ ಅಲ್ಲಿ ಬಂತ. ಎಜ್ಜಿತ್ತು ಸೋತೆ ಅನ್ಸೋತೆ ಬೇರೆ ವಿದ್ವಾಂಸರು ಪಲ್ಲೆ ಆನ್ ಮಾರೆ ಸೋತೆ ಮಾರೆ ಪನುವರ. ಪಿಲಿಕುಲು ಇಲ್ಲಿ ನಮ್ಮ ಮೇಲೆ ದಾಳ ಮಲ್ಪುಜ ದಯೆ. ದಯೆ. ಪಿಲಿಕುಲು ಮಾತ ಮುಲ್ಪ ಸಿಂಹ ಮಲ್ಪುನ ಆಚೆ ಹೋಗು ಬೈದ ಪಿಲಿಕುಲು ರಜೆ ಅಲ್ಲಿ. ಆಚೆ ವೈಭವ ಮುಗ್ಯುವೈನಿ. ಬೇ ಓಡ ಕೊಣಪುಜಪ್ಪ. ಆಂಡಲ ಇಲ್ಲಿ ನಮ್ಮ ಮೇಲೆ ಸೈಪೇರು ಎಂಚ. ಹೆಂಗೊತ್ತಾಂಡ್? ಎಂಚ? ಒಂಜಿ ಪಿಲಿ ಆಸೆ ಎಡ್ಡೆ ಜಿಂದ್ಲಾಕೊಂದು ಪೋ. ಅತ್ತೆ ಅತ್ತೆ ಅತ್ತೆ. ಯಾನ್ ಪನೋಡ ಯಾನ್ ಪನೋಡ ಎನ್ ನಮ್ಮೇರ್ ಬರ್ನಾಗ ಅಲ್ಪ ಒಂಜಿ ಮರತ್ತ ಗೆಲ್ಲು ಪೊಲ್ಲಿದು ಬೂರ್ದು ಮಂಡೆ ತಾಗದ ಮೇರ್. ಹೆಂಗೊತ್ತಾಂಡ್? ಅತ್ತೆ. ಅಮ್ಮೇರಿ ಕಾಡ್ಡೆ ಪೋಯರ ಅಮ್ಮೇರಿ ನಮ್ಮೇರಿ ಪೋನ ಕಾಡು ಮುರ್ಗೋಳು ಲಜ್ಜ ಈತು ಮಲ್ಲ ಕಾಡು ಮುರ್ಗೋಳು ಇಜ್ಜತ್ತ ಆರೇಗ ತಿಗಲೆ ಪುಡಾಣ ಸೈತೆ. ಅತ್ತೆ. ಎನ್ನಮ್ಮೇರ್ ಬರ್ನಾಗ ಅಲ್ಪ ಒಂಜಿ ಮಲ್ಲ ಕೆದು ಇತ್ತಂడి ಕೆದುಕು ಕಾರ್ ಜಾರ್ದು ಬೂರಿಯರ್ ಸೈತೀರಿ. ಇಂಚಿ ಈರ್ ನಮ್ಮೇರಿ ನೀರು ಕೆರಿಯರ್. ಅತ್ತೆ ಅತ್ತೆ. ಎಂಚ ಮರೆ ಎನ್ನಮ್ಮೇರ್ ಸೈತನ? ಅವು ಸುರು ಕೊಂಜಿ ಇಮಾನ್ ಇತ್ತಿಗೆ ಬುಡ್ದುನತೆ ಅವು ಇಲ್ಲಿ ನಮ್ಮ ಮಂಡೆ ಬುಡ್ದು ಪಚ್ಚ ಮೇಲೆ. ಈತ ಮಲ್ಲ ಸಂಗೀತ ವಿದ್ವಾಂಸನ ಅಮ್ಮೆ ಇಟ್ಟಿಗೆ ಬೂರ್ದು ಸೈಪುಣ್ಣ ಎಂಚಿನ ಒಂಜಿ ಮಲ್ಲ ದಾಲ ಕೊನತ್ತು ಪಾರ್ದೋಲೆತ್ತ ಮಾರೆ ಇಟ್ಟಿಗೆ ಬೂರ್ದು ಸೈಪುಣ ವಿಮಾನದ ಇಟ್ಟಿಗೆ ಬೂರ್ದು ಎನ್ನಮ್ಮೆ ಸೈಪುಣ್ಣ ಬುಡ್ಯಾ. ಒಂದು ಇಟ್ಟಿಗೆ ಏಪ ಬುಡ್ದು ಸುರೂಕು ಬುಡ್ದುಜ ಸುರೂಕು ಇಟ್ಟಿಗೆ ಬುಡ್ದುಜ. ಅಂದ್. ಐದಕ್ಕ ಪೆಟ್ಟಿಗೆ ಬುರವಾದ. ಅಂದ್. ಐದಕ್ಕ ಆಸೆ ಇವಾಯ್ದ. ಅಂದ್. ಈಮಾನೋಡ ಅಪಗ ಬೂರ್ನ ಇಟ್ಟಿಗೆ ಈತು ಬುಡ್ತಾದು ಮೇರ್ನ ಅಮ್ಮೆ. ಅಂದ ಅವು ಇತ್ತಿಗೆ ಮಿತ್ತದ್ದು ಬೂರ್ನಿ ನದು ಕೆತ್ತನ ಕೊಲ ಬದಾನ ಉನಿಯರೆ ಮತ ಉಂತಾದ ಬುಕ್ಕ ಪೀರ ಬೂರ್ನಿ. ಈರ್ನ ಅಮ್ಮೇರು ಸೈತೆ ನಾನು ಇದನ್ನು ಮುಗಿಪಿಜೆ. ನಿಖಿಲೆಂಚಿ ಸಾವಿಯೇ ಎನ್ನ ನಿಖಲ್ ಬರ್ತದೆ ಓಟ ಕೊನಪ್ಪನ. ಕೊನೆ ಓಡ ಕೊನೆ ಓಡ ತುಕ್ಕ ಬರ್ತದೆ. ಇಂತ ಗುಳ್ಳಿ. ಇಂತ ಇಂತ ತಿರುಗುದು ಗುಳ್ಳಿ. ಆ, ಬೈ. ದೋಣಿ ಸಾಗಲಿ ಮುಂದೆ ಹೋಗಲಿ ದೂರ ತೀರವ ಸೇರಲಿ ದೋಣಿ ಸಾಗಲಿ ಮುಂದೆ ಹೋಗಲಿ ಮುಂದೆ ಹೋಗಲಿ ದೂರ ತೀರವ ಸೇರಲಿ ದೂರ ತೀರವ ಸೇರಲಿ ಬೀಸೋ ಗಾಳಿಗೆ ಬೀಸೋ ಗಾಳಿಗೆ ಬೀಸೋ ಗಾಳಿ ಬೀಸೋ ಗಾಳಿಗೆ ಬೀಳುತ್ತೇಳುತ್ತಾ ಬೀಸೋ ಗಾಳಿಗೆ ಬೀಳುತ್ತೇಳುವ ತೆರೆಯ ಮೇಗಡೆ ಹೋಗಲಿ ದೋಣಿ ಸಾಗಲಿ ಮುಂದೆ ಹೋಗಲಿ ದೂರ ತೀರವ ದೋಣಿ ಸಾಗಲಿ ಮುಂದೆ ಹೋಗಲಿ ದೂರ ತೀರವ ಸೇರಲಿ ಬೀಸು ಗಾಳಿಗೆ ಬೀಳುತ್ತೇಳುವ ತೆರೆಯ ಮೇಗಡೆ ಹಾರಲಿ. ಆ ಆ ಆ. ಅಣ್ಣನಾಗ್ಲೆ. ಎನ್ನಂಜಿ ಸಂಗೀತ ಎಂಚಾತನ? ಅದು ಇಲ್ನ ಸಂಗೀತಗೂ ಸಂಗೀತಗೂ ಸೂದಿ ನೀರಿನ ಅಷ್ಟೇ. ಇತ್ತ ಇಲ್ನ ಈ ಎಡ್ಡೆ ಪಡ್ತುದು ಒಂದೇ ಅಣ್ಣ. ನಿಕ್ಲು ಮಾತು ಗೊತ್ತುಂಡು, ತಿರುಗು ಭಯಂಕರ ಗೊತ್ತುಂಡು ಅತಿ. ಸಂಗೀತ. ಪುರಾಣ ಅಲ್ಲ, ಅಲ್ಲ. ಅವು ಅತಿ. ದೋಣಿ ಛೆ, ಇತ್ತೆ ಬರ್ಪುನಜ್ಜಿ. ದಾದ ಓಡ ಒಂಜಿ ನಮೂನೆ ಒಚ್ಚಿನ. ಓಡ ನಮ್ಮನೆ ಒಚ್ಚುನ ತಲ್ಪ ತೂಲೆ ಎಂಚಿನ ಒಂದೊಂದು ತೂಲೆ ಸುಳಿಗಾಲಿ ಹಾಕೊಂದು ನಂದ ಸುಜಾತ ನಾದು. ಎನ್ನ ಊರುಡಿ ಅನುವರು ಈ ಸಂಗೀತ ವಿದ್ವಾಂಸ ಇಪ್ಪುಡ ಮರೆ. ಆ ಉತ್ಪಾದನ ಯಜಮಾನ್ಲೆ ಈ ಎಕ್ಕಡ ಮಲ್ಲ ಮಲ್ಲ ಪಂಡಲತೆ ಪುರಾಣ ಗೊತ್ತುಂಡ, ಅವು ಗೊತ್ತುಂಡ, ಅಂದು ಗೊತ್ತುಂಡ ಅಂದೆ. ಇತ್ತೆ ಈರೆಗ್ ನೀಂದೇರ ಗೊತ್ತುಂಡ? ಈರೆಗ್ ಗೊತ್ತುಂಡ? ಎಂಕೆ ಅನು ಕಾ ಬೋಡ್ತಿರಾದ ಪಣವು ಮಲ್ತದೆ ಪುಣ್ಯಂಗ್ ಮೀಂದಿರ ಗೊತ್ತಜಿ ಪುಣ್ಯಾತ್ಮ. ಓ ಪುಣ್ಯಾತ್ಮ. ಓ. ಬ್ಯಾವೆಕ್ಕಪ್ಪ ಈ ಸರ್ತಿ ಸುಳಿಯೋಳು ಮುಳುಗಿದೆ ನಂಬಿಗ, ಎನ್ನ ಸೆಳೆದು ಕೊಂಡೊಯ್ಯುವುದು ಅಂಬಿಗ. ಸುಳಿಯೋಳು ಮುಳುಗಿದೆ ನಂಬಿಗ, ಎನ್ನ ಸೆಳೆದು ಕೊಂಡೊಯ್ಯುತ್ತಿದೆ ಅಂಬಿಗ. ಯಾರಿಂದಲಾಗದು ಅಂಬಿಗ, ಯಾರಿಂದಲಾಗದು ಅಂಬಿಗ, ಅದ ನಿವರಿಸಿ ದಾಟಿಸು ಅಂಬಿಗ. ಅಂಬಿಗ ನಾನಿನ ನಂಬಿದೆ, ಜಗದಂಬ ರಮಣ ನಿನ್ನ ನಂಬಿದೆ. ಆ ಅಂಬಿಗ ನಾನಿನ ನಂಬಿದೆ, ಜಗದಂಬ ರಮಣ ನಿನ್ನ ನಂಬಿದೆ, ನಿನ್ನ ನಂಬಿದೆ, ನಿನ್ನ ನಂಬಿದೆ. ಎಂಕಪ್ಪ ಎಂಕ ಅಮ್ಮೆಜ್ಜಿ ಅಮ್ಮೆಂದಿನ್ನಿ ಎಂಕಪ್ಪ. ಅಣ್ಣ, ಎಂಕು ಗೊತ್ತಿಜ್ಜಣ್ಣ. ಎನ್ನ ಬಾಲ್. ನಿಕ್ಲಿಗ್ ನಿಕ್ಲಿ ಏನಾನ ಎಕ್ಕಡ ತೀರ್ನಾತ ಪಂಡಾವೆ ದಾದ ಮಲ್ಪುನು ಎಂಕ್ ತಿಳಿಯಂದು ಯಾನಲಾಗಿಬೆ. ಎಂದರೋ ಮಗನು ಬಾಬುನು. ಈ ಸನ್ನಿವೇಶಗಳ ಆ ಪದಕ್ಕುಲ ಒವ್ವಾಂಡಲ ಸಂಬಂಧ ಉಂಡ? ಓಡ ಮುರ್ಕುನ ಸ್ಥಿತಿಗೆ ಬರ್ತದೆ ಎಂದರೋ ಮಹಾನುಭಾವಲು. ಅಯ್ಯ. ಅಯ್ಯೋ ದೇವರೇ. ಎಂಚ ನನ್ನ రెండు ముక్కులు బరియారా? ಬಂಜಾತನ ಅವಸ್ಥೆ ತುಲ ಮಾರ್ರೆ. ಎಂದರೋ ಮಗ. సంగీత ఉండాలో కూడా నూకుదు వాడు. ಲಕ್ಲಿ ಇಂದೇ ಒಂದು ಸಂಗೀತದಾರೆ ಇಂದೇ ಓ ದುಡ್ಡುದಾರೆ ಏಪಲ ಯಾನ್ ಯಾನ್ ನೀಲಗ್ಲಾಗೇನ ಐದು ಬುಕ್ಕ ನಿಕ್ಲು ರಡ್ ಸರ್ತಿ ಮುಲ್ಕುನಗ ಎಂಕ್ ಬೇಜಾರಾಂಡ್. ಅಂಚ ಒಯ್ತು ದ್ಯಾನ್ ನಿಕ್ಲಿನ ಮಿತ್ತು ಬಾಡ್ನಿ ಬದುಕ್ಯಾರತ್ತ ನಿಕ್ಲೆ. ಬದುಕೆ, ಬದುಕೆ. ಆಂಡಣ್ಣ ಒಂಜಿ ಬಲಿಯೇ ಪೋಲಿ. ಸತ್ಯ. ಆಂಡ ಒಂಜಿ ನೆನೆಪುದಿಲೆ. ಓ. ಕೈಟ್ ಕಾಸುಂಡು ಕಲ್ತಿನ ಇಜ್ಜೊಂಡು ಒಲಿಯನ್ನ ನನೊಲಿಯನ್ನ ಎಲ್ಲೇ ಮಲ್ಪೆಲೆ ತೂ ಚಾವೆ ನನ ಆಂಡಲ ನಿಕ್ಲ್ ನೇನು ಒಂಜಿ ಓಲಾಲ್ನ ಒಂಜಿ ವೇದಿಕೆ ದೀವೊನ್ನೆ ಪೋಯಿನ ಇತ್ತೆ ಸುದೆತ್ತೆ ಗುಡ್ಡೆಡು ಕುಳ್ಳುನಗಲ ಸಂಗೀತ ಪನ್ಪುನ ತಾವೆ. ಎಂಕಪ್ಪ ಒವ್ವುಲ ಕಾಸುಲತ್ತು ವಿದ್ಯೆಲ ಮುಖ್ಯತ್ತು. ಆಪತ್ ಕಾಲೋಡು ನಂಕ್ ಬೋಡ್ತಿನ ವಿದ್ಯೆ ಎಂದುಂಡು ಅವೇನು ನಮ್ಮ ಕಲ್ತನ ಮಾತ್ರ. ಬೊಕ ಏಪಲ ವಾ ವಿದ್ಯೆನೇ ಇಪ್ಪಾಡು ಅಹಂಕಾರ ಇಪ್ಪೆರಬಲ್ಲಿ. ವಿದ್ಯೆ ಇತ್ತನಾಗ ಮುಖ್ಯ ಬೋರ್ಡ್ ಐನಿ ವಿನಯಗೆ ಐನಿ ಎಂಕ್ಲೇನ್ ತೋಜಾತ ಕೊರಿಯ ಪುಣ್ಯಾತ್ಮ. ಇನ್ನೊಂಜಿ ಕಣ್ಣು ಬುಲಾಂಡು ಈರ್ದಾಯ್ತು ಅನ್ಪರ ಸಂಗೀತದಾಳು. ಇಂದು ನಿನ್ನ ಕೈ ಹತ್ತು. ಬೊಕ್ಕ ಆರಿಗೆ ನಾನ್ಲ ಸರಿ ಆತಿಜ. ಬೊಕ್ಕ ಒಂದು ನಿನ್ನ ಕಾರು. ಅಪ್ಪಗನ ಒಂದು. ಅವೇ ಕಾರು. ಬುಕ್ಕೊಂದು. ಯಾನು ನಿನ್ನ ಕಾರ್ ಪತ್ತುನಾತಿ ಎಲ್ಲೇ ಎತ್ತತ್ತ. ಅಂಚ. ಆಂಡಲ. ಕೈತೆ ಕಾಲಿಡ್ದು ಕಡೆ ಆಯ್ತು. ಈ ಎನ್ನ ಉಲ ಇತ್ತಿನ ಕಣ್ಣನ್ನು ಪುಳ್ಕ ಬುಲ್ಪಾಯ. ಎಂಚ? ಪುಲ್ಕ ನೀರಿಗೆ ಬುನ್ನತೆ ಎಂಚ ಪುಲ್ಕ ಬುಲಪ್ಪಾಯ. ಆ ಕಣ್ಣು ಬುಲದಾನಗ ಪ್ರಪಂಚ ಜ್ಞಾನ ದಾನೆ ಎಂದು ಎಂಕ್ ಆಲೋಚನೆ ಬತ್ತಂಡು. ಗೊತ್ತಾಗತ್ತೆ. ಇತ್ತೆ ತೆರಿನಕುಲು ಪನ್ನ ಪಾತೆರ ಪೊಕ್ಕಡತ್ತೆ ಎಂಕಪ್ಪ ಎಂದರೋ ಮಹಾನ್ ಒಂಜೇ ಪೆಟ್ಟು ದೀಪೆತ್ತೆ ಕುಟೀರ ಸಂಗೀತ ಶುರುವಾಲ್ತೆ ಮುಳು ಬದುಕುದ ವಲ್ಲ ಇಲ್ಲ ಜೋಕುಲ ಮೋನೆ ತೂಂದು ಯಾನು ಎಂದರ. ಯಾನ ಸಂಗೀತದ ಆ ವಿಷಯದ ತಾತ್ಪರ್ಯ ಬಣ್ಣ ಎಂದರೋ ಮಹಾನುಭಾವಲು ಅಂದರಿಕ್ಕು ಮಾನಮನಲು ಇಂದು ತ್ಯಾಗರಾಜರು ಪಂಡೇರಿ ಏರೆಂತೂದು ಪಂಡಿನಿ. ಆ ಮೈಸೂರುದ ಅರಸರೆಂತೂದು ಪಂಡಿನಿ ದಾಯ ಪಂಡ ತ್ಯಾಗರಾಜರು ಆಪತ್ತಡಿಪ್ಪುನ ಪೊರ್ತುಡು ತ್ಯಾಗರಾಜರನ್ನು ಅರೆಗು ಗೊತ್ತಾವನ್ ಲೆಕ್ಕ ದೇರ್ತ ಬತ್ತಿನಾರು ಮೈಸೂರುದ ಅರಸರಿಗೆ. ಆ ಕಾರಣಗ ಆ ಪಾತೆರನ ಆರ್ನ ಎದುರು ತ್ಯಾಗರಾಜರು ಪಂಡೇರು ಅಂಚಾದ ಇತ್ತ ನಿನ್ನೆದುರು ಯಾನು ಸಂಗೀತ ನೀತ ಕಲ್ತನೆಕ್ ಬೋಡದು ಯಾನು ಬೇತದಾಲ ಎಡ್ಡೆ ಪಾತೆರ್ದಿಜಿ ಯಾನು ಮಲ್ಲ ಸಂಗೀತದ ಎಂದು ಮಾತ್ರ ಪಾತೆರ್ದಿನಿ ಐಕ್ ಬೋಡಾದು ಪಣೊಂದುಲ್ಲೆ ತ್ಯಾಗರಾಜರನ ಒಂಜಿ ವಾಕ್ಯ ಪಣೊಂದುಲ್ಲೆ ಎಂಕುಲು ಪೂರ ಪ್ರಪಂಚೋಡು ದಾಲಜ್ಜಿ ದೇವೇರ್ನ ನಿಯಮೋಡು ಮಾತೆರ್ಲ ಒಂಜಿ ಆಯ್ ಮಲ್ಲ ಎಂಬಿ ಇಲ್ಲಿ ಆಯ್ ಸಂಗೀತದ ಎಂಬಿ ಒಂದು ಇಂಚದಾಲ ಸೃಷ್ಟಿ ಅತ್ತತ್ತ ಜಂತೂನಾಂ ನರಜನ್ಮ ದುರ್ಲಭ ಪ್ರತಿಯೊಂಜಿ ನರಜನ್ಮಡು ಬತ್ತನಾಯಲ ಆಯ್ ಪುಟ್ಟುನಗ ಜಂತುವೆ ಬೊಕ್ಕ ಪುರಿಯೇ ಬೊಕ್ಕ ಐದು ಬೊಕ್ಕ ಆ ಒಂದು ಓಪುನಿ ಯಾನ್ ಮಲ್ಲಾಯೆ ಯಾನ್ ಇಲ್ಲಿಯೇ ಯಾನ್ ಬೊಕ್ಕೊರಿ ಯಾನ್ ಪಾಪದ ಏನು ಮಾಡುದು ಅಂಚ ಅದು ಕಣ್ಣೊಂಜಿ ಬುಲಾಂಡನ್ನ ಗೊತ್ತಾಂಡು ಬೊಕ್ಕೊರಿಯನ ಬೇಲೆ ನೀ ಏಪಲ್ಲ ಎಲ್ಲಿಯ ಮಲ್ಪರ ಬಲ್ಲಿ ನಮ್ಮ ಮಲ್ಲ ಆದಿಪ್ಪು ಏತ ಮಲ್ಲಲೆ ಆದಿಪ್ಪು ಐನು ಒತ್ತೋನುಗ ಆಂಡ ಬೊಕ್ಕೊರಿಯನ ಬೇಲೆ ಎಲ್ಲಿ ಅತ್ತು ಪನ್ಪುಣ ವಾರ್ತಾಂಡು ನಿಕ್ಕ ಪುರ್ಸೊತ್ತಿತ್ತಂಡ ಎನ್ನಡೆ ಬಲ 5500. 55. ಪ್ರಥಮ ಬಹುಮಾನ 550 ಆಜಿನೇ ಶಿಷ್ಯ ಈ ಅಪ್ಪ ಬೋಚಣ್ಣ ಈ ನೀರ್ಗು ಬೂರ್ದು ಲಕ್ಕದೆ ಈ ನಮ್ಮನೆ ಪಾತ್ರೆ ಒಂದುಲ್ಲಾರು ಒಳ್ಳೆ ಈ ಅಂಚನೆ ಎತ್ತುದು ಮೂಜಿ ಸರ್ತಿ ಇಲ್ಲೇ ಬತ್ತ ಎಂಕಪ್ಪ ಏನನ್ನು ಬದುಕೈನಿಗ್ ಯಾನೊಂಜಿ ಜೌಲ್ದ ಅಂಗಡಿದ ದನಿ ಆದ್ ಮನ್ಪ ಏನನ್ನು ಬದುಕೈನಿಗ್ ಯಾನ ನಿಕ್ ಹೂ ಕೊರಂದುಲ್ಲ ಕಮ್ಮಿ ಅಂತೂ ಒಂಜಿ ಕುಂಟಾಂಡಲ ನಿಕ್ಕಾನ ಕೊರೊಂದುಲ್ಲ ಅಂಗಡಿ ಬಲ ಅಣ್ಣ ಈಲ್ನ ಕುಂಟೆ ಎಂಕ್ ಬೊಚ್ಚಿ ಎಂಕ್ ಸಂಜೀವ ಧರ್ಮಗೆಲ್ಲ ಕೊರ್ಪೆ ಬಂತೀರ ಅಯ್ಯೋ ಮಾಡ್ತಾರೆ ಕೊರ್ಪ. ನಂದಿನಿ ಕಟಿಯಲ್ಲಿ ಕುಳಿತಿಗ ಚೆಲುವೆ, ನಂದಿನಿ ಕಟಿಯಲ್ಲಿ ಕುಳಿತಿಗ ಚೆಲುವೆ, ಮುಡಿ ಓಮಾಲಿ ತಾಯಿ ಮುಡಿ ಓಮಾಲಿ, ಮುಡಿ ಓಮಾಲಿ ತಾಯಿ ಮುಡಿ ಓಮಾಲಿ. ಸುಂದರಿ ಭ್ರಾಮರಿ ನಯನ ಮನೋಗರಿ, ಸುಂದರಿ ಭ್ರಾಮರಿ ನಯನ ಮನೋಗರಿ, ಚಂದಿರ ಮುಡಿಯ ಭ್ರಂಗ ಕೂದಳೆ, ಚಂದಿರ ಮುಡಿಯ ಭ್ರಂಗ ಕೂದಳೆ, ಮಲ್ಲಿಗೆ ಸಂಪಿಗೆ ಜಾತಿ ಸಿವಂತಿಗೆ ಪಾದರಿ ತಾವರೆ ಸುರಗೆ ಕೀಟಗೆ, ಮುಡಿ ಹೂಮಾಲಿ ತಾಯಿ ಮುಡಿ ಹೂಮಾಲಿ. ನಂದಿನಿ ಕಟಿಯಲ್ಲಿ ಕುಳಿತಿಕ ಚೆಲುವೆ, ನಂದಿನಿ ಕಟಿಯಲ್ಲಿ ಕುಳಿತಿಕ ಚೆಲುವೆ, ಮುಡಿ ಹೂಮಾಲಿ ತಾಯಿ ಮುಡಿ ಹೂಮಾಲಿ, ತಾಯಿ ಮುಡಿ ಹೂಮಾಲಿ. ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಕುಲಮೋಗನ ರೂಪ, ವೇದೋದ್ಧಾರಜಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ, ನಾರಾಯಣ ತೇ ನಮೋ ನಮೋ, ಭವನಾರದ ಸನ್ಮುದ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿಜ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.